ಮೊನ್ನದು ಲಾತೀನಿ तेव्हा मारे आशिता हाय आशित हाय भारत हाय हाय गुड्डी आप जिदा मोने बर जोरट सीता तेव्हा हाय पंजय मूर्ति उमेश लाइक डन 3 ಉಂತಲ ಅಜ್ಜಿ ಬರ್ವೇರು ಲೈಕ್ ಡನ್ ಥ್ಯಾಂಕ್ ಯು ಜಸ್ಟ್ ಉಂತಲ ಅಜ್ಜಿ ಪೊಂಜವೇ ನಮಸ್ತೆ ವಾ ಸೀತಾ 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 ಪೂರಾ ಸೀತಾ ಕವೇದೇರ್ ತೆಮ್ಮ ಸೀತಾ ಕೋಡ ಜಾಸ್ತಿ ಇತ್ತು ರಂಚ ಕೋಡ ಲೈವ್ಗೆ ಬರ್ರ ಅಜ್ಜಿ ಅಮ್ಮೆರೆ ಅಲ್ಲ ಬರ್ತೀನಿ ಮಗೆ ಮೂರ್ತಿ ಮಗೆ ಬರ್ತೀನಿ ಕಡಲಪ್ಪೆ ಜೋಗುಲು ಉಮೇಶ ಲೈವ್ ಸಬ್ಸ್ಕ್ರೈಬ್ ಮಲ್ಪಲ ಕಡಲಪ್ಪೆ ಜೋಗುಲು ಮೂರ್ತಿ ಅಮ್ಮೇರಿಗೆ ಲೆಪ್ಪುನು ಓ ಮಗ ಉಮೇಶ ಅಕ್ಕ ಶೋಭಾ ಹಾಯ್ ಎಂಚ ಒಂದುಂಡು ಶಾಲೆದ ಹಾಯ್ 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 ಆಲ್ ಮನೊಂದುಲ್ಲರು ಅತ್ತೆ ಶೋಭಾ ಶಾಲೆದ ಎಂಚ ಒಂದುಂಡು ಸ್ಕೂಲ್ದ ಎಂಚ ಒಂದುಂಡು ಈ ತೇಟ ಇಲ್ಲದು ಫುಲ್ ಬಿಸಿ 10 to 4:30 ಬಾರಿ ಮೊಬೈಲ್ ಯೂಸ್ ಇಜ್ಜಿ ಓ ಅಂದ ಮಧ್ಯಾಹ್ನಗ್ಲಿಜ್ಜ ಯೂಸು ಪಂಡ ಮನಸ್ದ ಟೈಮ್ ಬಿಡ್ಬರ ಎಲ್ಲೇ ಆಫ್ಟರ್ನೂನ್ ಹಾಲಿಡೇ ಎಲ್ಲೇ ಅಂದು ಶನಿವಾರ ಆತ ಸಚಿನ್ ಪೂಜಾರಿ ಹಾಯ್ ವನಿತಾ ಹಾಯ್ ಫ್ರೀ ಟೈಮ್ ಓನ್ಲಿ ಅಕ್ಕ ಆತೆ ಹವಾರ್ ಯು ಗಾಯ್ಸ್ ಮಾತೆಲ್ಲ ಕೇರೊಂದುಲ್ಲೇರು ಸಚಿನ್ ಪೂಜಾರಿ ಹವಾರ್ ಯು ಗಾಯ್ಸ್ ಪಂಡದು ಓ ಪೂಜಾರ್ಲೆ ಓಲರಿಯೇ ಅಪೂರ್ಪ ಭಾರತೀಸ್ ಒದಸಾಂಡೆ ಇಜ್ಜಿ ಜನವನ ಸಾತಜಿ ನನ್ನ ಓಡು ತೂಡ ಆಂಡಮನ್ ಪುಲಿ ಇಜ್ಜಿನೆಜ್ಜಿ ದಾದೆ ಕಜ್ಜಿಪು ಮೀನು ಅಡೆ ಮೀನು ಕಡಲಪ್ಪೆ ಜೋಕುಲು ಸಬ್ಡನ್ ಓ ಕಡಲಪ್ಪೆ ಜೋಕುಲು ಸಬ್ಡನ್ನಿಗೆ ದಾದೆ ಕಜ್ಜಿಪು ಉಮಿ ಇಜ್ಜ ಅಲ್ಲ ಉಮಿ ಒಯ್ದೀನಿ ಏ ಉಮೇಶ ಅಲ್ಲ ಬರ್ತೀನಿ ನಾ ಡಾರ್ಲಿಂಗ್ ಎನ್ನಾಂಡು ವೆಜ್ಜಿಗೆ ಬೇಗ ಉಂಡದು ಶೋಭೈನಿ ಶೋಭು ವನಿತ ಕೇರೊಂದುಲ್ಲ ಅಜ್ಜಿ ಹಾಯ್ ಕೋಟಿ ಅಂದ್ರೆ ಆಮೇಲೆ ಉಲ್ಲರ ಬೋತಾರ ಓ ಸಚ್ಚ ಉಮೇಶ ಅವಳು ತೂಲಯ್ಯ ನಿನ್ನ ಡಾರ್ಲಿಂಗ್ ಬೈದೀನಿ ಊರಿಗೆ ಬೈದೆ ಓ ಅಂದ ವನಿತಕ ಮಿಸ್ ವನಿತಕ ಮಿಸ್ ಲಾಟು ಹೇಳ್ತಾನೆ ಸಚಿನ್ ಪೂಜಾರಿ ಪೂಜಾರ್ಲೆ ದಾನೆ ಅಪೂರ್ಪ ಓ ಊರಿಗೆ ಬೈದಾರು ಮಿಸ್ ಯು ಟೂಗೆ 15 ಜನ ಇಡುಲ್ಲೇರು ಒಂಜಿ ಲೈಕ್ ಅದು ಪೋಲೆವಾ ಉಮಿ ಓ ಉಮೇಶ ಅವರ ಅಜ್ಜಿನ ಪಾತೆರು ಬಾರಯ್ಯ ಪಾಪ ಎಕ್ಕರ್ದಿಂಚಿ ಕೀರೊಂದುಲ್ಲೇರು ಬಾರತೆಕ್ಕ ಯಾನು ಅರ್ಷಿತನೆಲ್ಲ ಇವಡು ಇಡೇ ಜಂಪಾಯಿನಿ ಅಂದ ಅವ್ರು ಇತ್ತಾರ ಯಾನ್ ಬರ್ತದೆ ಅರ್ಷಿಗೆ ಮೆಸೇಜ್ ಬಾರ್ದು ಬತ್ತೆ ನೆರ್ದುಂಬ ಹೋದು ಆ ಮೆಸೇಜ್ ಬಾರ್ದು ಬತ್ತೆ ಅರ್ಷಿಗೆ ಪಾತೆರ್ದು ಬತ್ತೆ ಅಪರೂಪ ಅಂಡ ಎಡ್ಡೆ ಆತೆ ನಿಜ ಅದ್ಲ ಸಚಿನ್ ಪೂಜಾರಿ ಕೇಳೀರು ಅಪರೂಪ ಎಂದಲೆತ್ತು ಪಾತೆರವ್ರು ಎಂಚೊಲ್ಲ ಬಂದು ಓಲುಂಡು ಮಾರ್ರೆ ಪರಬು ಅಲ್ಲದಿ ನಾನು ಉಮಿ ಬಂದ್ಲೆತ್ತೀನಿ ನಿಜಯೇ ಅಪೂರ್ವಗ ಬೈದೆ ಕೋರಿಗೆ ಮಲ್ಪೋಡೆ ಕೋರಿ ಸುಕ್ಕ ಮಂತದ ರಸ ಮಂತದ್ದು ದಾಲ್ ಮನ್ಪುಗ ಕೋರಟಿ ಮನ್ಪುಗ ಇತ್ತೆ ಬೋಡು ಬರ್ಪೆ ರಪ್ಪ ಇಜ್ಜಿಂದ ನಿರ್ಪಲ್ ಕೋರಿ ಮಲ್ಪುಗ ಅಂದಂದ ಇದೆ ಕೋರಿ ಮನ್ಪುಗ ಟೆನ್ಷನ್ ಪೋಚಿ ಕನ್ನೊಟ್ಟುಲ್ಲ 2 ನಿಮಿಷ ಏರ್ಲ ಮನಿ ಪಡೆ ಒಣಸ್ಗೆ ಒಡಸ್ಗೆ ಏನಂದ್ರೆ ಕರಿ ಹೋಯ್ತಮ್ಮ ಅವೇ ನಂಗೆ ಮೀನು ವಡ ಕಾಯ್ತಿಲ್ಲ ವಡ ಅನ್ನೆಲ್ಲ చెప్పు నత్తు
ನೆನ್ನೆ ಉಂಡು കണ്ടിട്ടില്ല ഈർമണി പടേ ഇഞ്ചിലെ തപ്പു എന്നടേ ಅಯ್ಯಯ್ಯೋ ನಾನು ಪದೇರಿ ಅಂದಂದು ಮುಳೆಚೂರು ಮುಳೆಬೋದು ಅನಿಸ್ಬಾರ್ದು ಬರ್ತೀನಿ ಮಾರ್ರೆ ಕೋರಿ ಮಲ್ಪೊಡಿಗೆ ಎರಿಗೂ ಶೋಭ ಕೋರಿ ಇಟ್ಟೆ ಪೋದು ಪನಿ ಪನಿ ಬರ್ಸ ಬಂದಾಗ ಉಮ್ಮಿ ಇಪ್ಪೋಡು ಕೈತಲ್ ರಾದು ಪತ್ತದು ಒಂಚಿ ಉಮ್ಮ ಹೊರಡುಗೆ ಆಂಡು ಉಮ್ಮಿನ ಚಾನ್ಸ್ ಉಮೇಶ ನಿನ್ನ ಚಾನ್ಸ್ ಯಾನ್ ಕಂಪ್ಲೀಟ್ ಸುಸ್ತಾತ ಇಲ್ಲಿ ಮಲ್ಲಜ್ಜಿ ಅಜ್ಜಿ ಲೈಕ್ ಕೊಡಿ ಬರ್ಸ ಗೆಡ್ಡ ಬಿಡೋದು ಅಜ್ಜಿ ಎಗ್ ಚಿಕನ್ ಯಾನ್ ವೆಜ್ ಅಲ್ಲೇ ಚಿಕನ್ಗೆ ಬೊಕ್ಕ ವೆಜ್ಗೆ ಅಯ್ಯಯ್ಯೋ ಕಾಪಾಡಿ ಅಜ್ಜಿಯಿಂದ ಕಾಪಾಡಿ ಎಲ್ಲರೂ ಆಯ್ ವನಿತಕ್ಕ ಕೋಲ್ಡ್ ಕಮ್ಮಿ ಆಂಡಕ್ಕ ಕೋಲ್ಡ್ ಕಮ್ಮಿ ಆಂಡ್ ಡಿ ಕೋಲ್ಡ್ ಅದನ್ನ ಗೋ ಕೋಲ್ಡ್ ಅದಾದ್ರೆ ಉಂಡತ ಟ್ಯಾಬ್ಲೆಟ್ ಆಗ್ತದೆ ಅತ್ತೆ ಒಂಚೂರು ತೆಮ್ಮ ಒಂಚೂರುಂಡು ತೆಮ್ಮುಂಡು ಬೆನಡಿಲ್ ಕಫ್ ಸಿರಪ್ ಉಂಡತ ಅವು ಪರಿ ಬೊಕ್ಕ ಮಸ್ತ್ ಕಮ್ಮಿ ಆಂಡು ಲೈಕ್ ಕೊಡಿ ಸಿದ ಉಮ್ಮಿ ಏಪ ಮೀಟಾಕ ಉಮ್ಮಿ ಏಪ ಮೀಟಾಪಿಂಗೆ ಅಜ್ಜಿ ಆಯ್ ಮೂರ್ತಿ ಅವನಿಕ್ಕಿಜ್ಜೆ ಅಜ್ಜಿ ಉಮೇಶನ ಅಜ್ಜವ ಮರ್ಮಲ್ ನಿಕ್ ಈ ಅಮ್ಮೇರತ ಮೂರ್ತಿ ಉಮ್ಮಿನ ಅಮ್ಮೇರತ ಐಕ್ ನಿಕ್ ಮರ್ಮಲ್ ಅಜ್ಜಿಗಿತ್ತದಾನೆ ಮಲ್ಲಾಸ್ತಿಕೆ ಆಯ್ ಬಿಟ್ರೆ ಅಜ್ಜಿಗೆ ಭಾರಿ ಮಲ್ಲಾಸ್ತಿಕೆ ಉಂಟಾ ಅಂದೆ ಅಜ್ಜಿ ಆರು ಉಮಿ ಇತ್ತನ ಮಾತ್ರ ಕೇನು ನೇಂಚೇನಿ ಉಮೇಶ್ ಅವಳು ಕೇಂಡಿ ಸ್ವಲ್ಪ ಹಸಿಯಲ್ಲ ಇವ್ಡು ಅಜ್ಜಿ ಇಜ್ಜ ಅಂದು ಅಜ್ಜಿ ಉಂಡು ಬರ್ಪೇರು ಬಂಡ ಹಾಯ್ ಭಟ್ರೆ ಎನ್ನ ಉಮ್ಮಿ ಇಪ್ಪುನಾಗ ಎಂಕ್ ಏರ ಬರ್ಚಿ ಓ ಅಂದ ಎಂಕ್ ಮರ್ಮಾಲು ಮರ್ಮಾಲು ಇನಿ ತೋಟಗ್ ಮರ್ದು ಬಿಡ್ಯಾರೆ ಕೆಲಸ ಮಾರ್ರೆ ಇನ್ನು ಏನು ಬರ್ಸಾಗ ಅಂದಾಜಿ ಆತೆ ಮಾರ್ರೆ ಆಪಜಿಗೆ ಅಜ್ಜಿ ಇರು ನನ್ನ ಒಂಜಿ ಎಲ್ಲಂಜಿ 2 ದಿನ ಬಿಡ್ದು ಪೋಲೆ ಆಗ ಆಪಜಿಗೆ ಆಗ ಸರಿಜಿಗೆ ಅಜ್ಜಿ ಅಮ್ಮೇಲೆ ಅತವಮಿ ಮೇರೆನ ಮೂರ್ತಿಗೆ ಮರ್ಮಲತ ಅಜ್ಜಿ ಅಕ್ಕದಾದ ಸ್ಪೆಷಲ್ ಎಂಕು ಒಂದಿಯ ಎಂಚಿನ ಮೀನಿನ ಅಡೆಮೀನು ಅವೇನು ಮಂತೀನಿ ವನಿತಕ್ಕ ಎಂಚ ಉಳ್ಳಾರು ಈ ಸರ್ತಿ ಬೇಗಡು ಎಲ್ಲಿ ಉಮಿಲ್ ಬರ್ಪುಡ ಎಲ್ಲಿ ಉಮ್ಮಿ ಬರ್ಪುಡ ಓ ಮಗ ಉಮ್ಮಿ ಸಾ ಪಲ್ಲ ಮಗ ಅತ ಮೂರ್ತಿ ಬೇಗ ಒಂಜಿ ಮಂತ್ ಕೊರ್ಲೆ ಆಯ್ದು ಉಮ್ಮಿಗಿಲ ಅಜ್ಜಿಗಿಲ ಬೇಗ ಒಂಜಿ ಎಲ್ಲಿ ಉಮ್ಮಿ ಬರಡು ಸುಜಿತ್ ಹಾಯ್ ಸುಜಿ ಬತ್ತೆ ದರದಾಲ ಪೋಡಿಗೆ ಹೆಜ್ಜೆ ಸುಜಿ ಬತ್ತೆ ಲೈಕ್ ಡನ್ ಥ್ಯಾಂಕ್ ಯು ತಿರ್ಗುಂಡ ಇಚ್ಚಿಯ ನೆಟ್ವರ್ಕ್ ಪೂಜೆ ಶೋಭಾ ನೆಟ್ಟೆ ಅರ್ಧಡಿ ಕಟ್ಟಾಪುನಿಯ ಅಂದು ಇನಿ ఆయన ಮರ್ದು ಖಾಲಿ ಆದಿಪ್ಪು ಉಮೇಶನ ಮರ್ದು ಖಾಲಿ ಆದಿಪ್ಪುಗೆ ಇರ್ ನಮಗೆ ಅಂದಾಜು ಮಾರ್ರೆ ಫುಲ್ಲು ಡೆಡ್ ಹ್ಯಾಪಿನಿ ಅಂದಾಜಿ ಉಂಡು ಅಮ್ಮೆರೆ ಪಾಪ ಮಾರ್ರೆ ಅವನ ಸಾಂಡೆ ಪುಂಜವೆ ಮೂರ್ತಿ ಅನ್ನ ಅವನ ಸಾಂಡಿ ಇಂಕ ಮಿಮ್ಮಿ ವನ್ನಿತದಿಲ್ಲ ಬಲೆ ಅಜ್ಜಿಗೆ ಗಜ್ಜಿ ಉಮೇಶ ಅಜ್ಜಿ ಗಜ್ಜಿಗೆ ವನಿತಕ್ಕ ಶೋಭಾ ಬಂದಿಲ್ಲ ಅಜ್ಜಿ ಗಜ್ಜಿ ಅನ್ನ ಮಲ್ಲೇಜಿ ಮುಲಾಮು ಪಾಡ್ವೇರು ಉಮೇಶ್ ಎಡಕೋರು ಮುಲ ಮಾಯ ಪೂಜೆ
ಮೀಟ ಯಾರುಂಡಿಗೆ ಅಜ್ಜಿಗಿಲ್ಲ ಓ ಉಮಿಲಿಗಿಲ್ಲ ಅಜ್ಜಿ ಏನು ಉಮಿಲೆಪ್ಪನ್ ಮಿಮ್ಮಿಯಾ ಚುಮ್ಮಿಯಾ ಮಿಮ್ಮಿ ಮಿಮ್ಮಿ ಅಂದ ಮಗ ಒಮ್ಮೆಸ ರೆಸ್ಟ್ ಮಲ್ಪಲ ಮಗ ಓ ಅಜ್ಜಿ ಇರ್ನ ಮಾಮ ವೈದ್ಯರು ಮುಲು ಮೂರ್ತಿ ಮೊಬೈಲ್ ತೂವರೆ ಟೈಮ್ ಇಜ್ಜಿ ನ್ಯೂ ಸ್ಕೂಲ್ ನ್ಯೂ ಪೀಪಲ್ ಅಂದ ಸೋಬಕ್ಕ ಬಲೆ ಬಲೆ ಅಜ್ಜಿ ಗಜ್ಜಿ ಶೋಭ ಬೇಗ ಪೋ ಅಜ್ಜಿ ಗಜ್ಜಿಗೆ ಮುಲಾಬತ್ತ ಬೋಡು ಅಂದ ಶೋಭ ಅಂಚ ಬಿಸಿ ಅಲ್ಲವೇ ಲೈವ್ಡು ಎನ್ನ ಇಜ್ಜಿದ ವಾಟ್ಸಪ್ ಒಂದು ಮೆಸೇಜ್ ಪಾಡಂದೆ ಪೋಪು ಜಾಲು ಈ ನೀವು ಕೋಡೆ ಬರ ಎಂಕಲ್ ಬಗ ತೂಯರ್ ಪುರ್ಸತಿ ಇಜ್ಜಿ ಯಾನು ಓಡೆ ತೂಪಿನಿ ತೂಪುನಾತು ನೆತ್ತಿಜ್ಜಿ ಎಂಕ್ ಬಂಡ ಆತು ತಮ್ಮ ಶೀತ ಬೋದೆವರೆ ಓ ಮರ್ಮಲೆ ಬಲೆ ಮಗ నీకు ఏ ఉమి ఉమిలా ಟ್ರೋಲ್ಸ್ ಅಡ್ಡ ಅಜ್ಜಿಲ 2 ಜನ ಪೋದು ಕಾರ್ ಬತ್ತೊಡಿತ್ತನು ವನಿತಕ್ಕ ಇರ್ಲ ಬಲೆ ಬಲೆ ವನಿತಕ್ಕಲ ಬಲೆ ಇರ್ಲ ದಯಪಂಡ ಉಮಿ ಅರ್ಚಿನೆಲ್ಲ ಇವಿಡು ತುಯ್ಯ ಪುಂಜವೇ ನಿನ್ನ ಏನಿತ್ತೆ ಬತ್ತಿತ್ತೆ ಬತ್ತದಲ್ಲಿ 2 ಮೆಸೇಜ್ ಪಾರ್ದು ಪೋಯಿ ನಾನು ಅಪ್ಪಗೆ ಹೆಂಗೆ ಲೇಟ್ ಆತಿನ ಗೊತ್ತಿತ್ತು ಜರ ಕರಪ್ಪ ಎನ್ನೆಲ್ಲ ಮಂತೆ ನಮ್ಮಕ್ಕೆಲ್ಲ ಮನ್ಪಡತ್ತ ಅಂಚ ಅಂಚಿನ ಸಪೋರ್ಟ್ ಮಲ್ತ ಬರ್ತೀನಿ ಅತ್ತುಮಿ ಇಲ್ಲ ಅಜ್ಜಿಲ ಪೋದು ಆ ಮೂರ್ತಿನ ಕಾರ್ ಬತ್ತಡು ದೂರ ಸುಜಿ ಅಜ್ಜಿಗೆ ಗಜ್ಜಿಗೆ ಐಕೆ ಮುಲಂ ಪಾಡ್ರೆಗ್ ಬಲೆ ಬಲೆ ಮುಲಂ ಪತ್ತ ಬಲೆ ಎಂದು ಅಜ್ಜಿ ಗಜ್ಜಿ ಐ ನಾಟಕದ ಡೈಲಾಗ್ ಬಂದ್ಪುನಿಯಾ ನಾಟಕದ ವನಿತಕ್ಕ ಉಂಡರ ಓ ವನಿತಕ್ಕ ಉಂಡರ ವನಿತ ಉಂಡಲ್ ನಾಳು ಏಪ ಪಿದಾಡ್ರ ವನಿತೈ ಪಿದಾಡ್ರ ಪೆನ್ ಕಣ್ಣು ಮನಿತ್ತೆಲ್ಲ ಸರಿ ಆತಜಿ ಹೆಂಗೆ ಕಂಚೆನೆ ಶೀತಾಂಡ ನೆಟೆ ಪುರ ಒಂಥರ ನೆಟೆ ಉಂಡದ ಇಜ್ಜಿ ಇಜ್ಜಿ ಬಿಟ್ರೆ ಕೂ ಹೆಂಗೆ ಶೀತಾಂಡ ನೆಟೆ ಪುರ ಮಲ್ಲಾಪು ನಟೆ ಕೆಕ್ಕಿಲ್ ಪುರ ದಪ್ಪ ಬಾಂಬೆಗೆ పోదాండ ఇజ్జోడు మూలెళ్ళాలి సురుకు 4 జోకులు మనుపుగా బుక్క పోదు కారపత్తుగా అమ్మేరన ಅಜ್ಜಿ ಕೇಂಡರ ಸುರುಕು 4 ಜೋಕುಲ್ಗೆ ಬಕ್ಕ ಕಾರಪತ್ತನ್ಗೆ ಇದು ಬಕ್ಕ ಒಂಜಿ 2 ಜೋಕ್ಲೇನು ಅಮ್ಮೇರೆ ಕೊಡ್ದು ಬರ್ಪಿನಿ ಸಾಂಕಾಡ ಮೂರ್ತಿ ಅನ್ನ ಬಲೆ ಬಲೆ ಅಜ್ಜಿ ಗಜ್ಜಿ ಇರ್ಲ ಬಲೆ ಮಾಡ್ದ ಮಾಡ್ದ ಗೌತು ಅಭಿ ಹಾಯ್ ಬರ್ಸ ಇಜ್ಜಿಂಡ ಡೇ ಬರ್ಸ ಇತ್ತೆ ಇತ್ತೆ ಒಂಚೂರು ಇಜ್ಜಿ ಒಂತ ಕಮ್ಮಿ ಆಗ್ತದ ನನ್ನ ಪಂಡ್ರೆ ಆಪುಜಿ ಬರ್ಸ ಇತ್ತನ ಜನಕ್ಲೆಗ್ಲ ಆಪುಜಿ ಬರ್ಸ ಪನ್ಪೇರು ಅಲ್ದು ಬಕ್ಕ ದುಂಬು ಹೊತ್ತನೆ ದುಂಬು ಶೆಕೆ ಪನ್ಪೇರು ಬಕ್ಕ ಊಡು ದಾಂಡಲ ಆಪುಜಿ ಏರೆಗ್ಲ ಆತ ಓ ಮಗ ಉಮೇಶ ಈ ಕಮ್ಮಿಡಿಜ್ಜ ಮಗ ಐಕೆ ಪನ್ನತ ನಾ ಜೋಕುಲ್ ಮಂತದ್ದು ಕೊರು ಬಿಡ್ಪಿನಿ ಎಂದು ರಡ್ಡ ನಿಕ್ ಮೂರ್ತಿ ಕೊರ್ಪಿನಿ ಸಾಕ್ಯಾರ ಬೊಕ ರಡ್ಡಾಕ್ಲೆ ಅಜ್ಜಿ ಬೋಂಡ ಅಂದು ಅಜ್ಜಿ ಗೌತೆ ಅಭಿ ಹವರ್ ಯು ಫೈನ್ ಓ ಅಂದಿ ಹಾಯ್ ಹ್ಯಾಕರ್ ಶೋಭಾ ಗೆಟ್ ಈಸ್ ಲಾಸ್ಟ್ ಇನ್ ಲೈವ್ आता मारा निकले दादा गा निकले दादा आपुंಡು ಗೌತುಗು ಅಬಿಗಿಲ ಅತ ನಿಕಲೆ ದಾದ ಆವಡು ಆಲ ಅಲ್ನಾತಿಗೆ ಉಲ್ಲಾಲು ಸೋಬನ್ಗಿರಿ ಅಪ್ಲೆ ಸೋಬಂದ್ ಗೆಟ್ ಲಾಸ್ ಪನಂದುಲ್ಲೇರು ಅತ ಗೌತು ನಿಕಲೆ ದಾದ ಆವಡು ಅತ ಅಲೆರ್ದು ದಾದ ಆವಡು ನಿಕಲೆ ಅಲೆರ್ದು ದಾದ ತೊಂದರೆ ಆತಡ ಬತ್ತೆ ಪೆಟ್ಟು ಕಮ್ಮಿ ಅಂದ್ ಪತ್ತೆಗೆ ಪೋಪಿನಿ ಮುಂಬೈಗ್ ಕೊರ್ದು ಬರ್ರಗು ಮರ್ದು ಬರ್ರಗು ಅವು ದಾದ ನಾಯ್ದ ಕಿನ್ನಿಯ ಪುಚದ ಕಿನ್ನಿಯ ಪಂಜಾವೆ ಅವು ಜೋಕುಲು ಮಾರೈತಿ ಓ ಅಂದ 10 ಪನ್ನೆಯನ್ನು ಅರೆ ಉಮೇಶ ಗುರು ಅಪ್ಪನಾಡ ಆಯೇನೆ ಮರಲಿ ನಿಜ ಅಂದು ಪೂರ ಗೊತ್ತಾಗ್ತದೆ ಇಂಕ ಬಿಡು ಅಂದ್ಯ ಶೋಭಾ ಐನ ಹಿಡಿಯು ಅವು ಏರ್ನ ಹಿಡಿತೂಲ ಒಂಚೂರು ಸ್ಕ್ರೀನ್ ಶಾಟ್ ತೆತ್ತಿಲ್ಲ ಶೋಭಾ
ಆಯ್ತು ಐಡಿದ ಎತ್ತದ ನಂಬರ್ದು ಲೈಟ್ ಈ ಗೌತಮಿಗೆ ದಾಖಲೆಗೆ ದಾಲ ಬ್ಯಾಲೆಜ್ಜಿ ಮಾರ್ರೆ ಬರ್ಪಿನಿ ಆಲೆ ಶೋಭನ ಇಡ್ ಹ್ಯಾಕರ್ ಹ್ಯಾಕರ್ ಅದಲ್ಲ ಹ್ಯಾಕ್ ಮಾಡ್ತದ ಆದಾಯರುಂಡು ಅತ್ತ ಶೋಭಾ ಇತ್ತು ಶೋಭನು ಶೋಭಾ ಬಾಕಿದಾಗಲ ಹ್ಯಾಕ್ ಮಾಡ್ತದ ಶೋಭಾಗ ದಾದಾಯರುಂಡು ದಾದ ಲಾಭತಿ ಕೂಡ ಅಲೆಗ್ ಫಸ್ಟ್ ರಂಜನ್ ಬ್ಲಾಕ್ ಮಲ್ಪಿ ಸರಿಯಾ ಊಪುಂಜವೆ ಇತ್ತೆ ಅವಳು ಅಬ್ಬಿ ಗೌತಮಿ ಬತ್ತನತ್ತ ಪಾಪ ಬರ್ಪಿರಕುಲು ಶೋಭಾ ಹ್ಯಾಕರ್ ಅಲ್ಲಿನ್ ಅಲ್ಲೇನು ಗಿಡಪ್ಪಲಿ ಆಯ್ದು ಲೈವ್ಡು ಬರ್ರ ಬಿಡ್ರಲ್ಲಿ ಪನ್ಪುನ ಅಲ್ಲಿ ದಾಲ್ ಇದ್ದ ಮುಟ್ಟೆ ಇಂಕ ಸಪೋರ್ಟ್ ಮಂತೊಂದು ಬತ್ತಿನ ಅತ್ತಂದೆ ಎಂಕಲ್ ಇನಿ ಮುಟ್ಟ ದಾಲ ಎಂಕಂದ ಅತ್ ನನ್ನೊಂಜಿ ಲೈವ್ ಪೋದ್ಲ ಅಲ್ಲಿ ಏರಿಗ್ಲ ದಾಲ ಮಂದಿ ಅವ್ ಸಚಿನ್ ಪೂಜಾರಿ ಅಂದಿ ಆಯ್ ಪನ್ಪುನಿ ಅಭಿ ಪನ್ಪಿನಿ ಬೊಕ ರಂಜು ಬತ್ತಲ್ ಪನ್ಪುನಿ ಬೊಕ ಮುರುಣಿ ಆಯ್ ಬತ್ತಿ ಕಿಶೋರ್ ಆಯ್ ಅಂಚೆನೆ ಬೇವರ್ಸ್ ಅಂಚನೆ ಪಂಪಿನಿ ಮಾತ ಅಂದು ಒಂಜವೆ ನಾನು ಯಾರ ಸುದ್ದಿಗೂ ಇಲ್ಲ ಅಂದ್ ಮಾರ್ರೆ ಅಂಚಿನ ಪೂರ ಬರ್ಪಿನಿ ಶೋಭಾ ಎನ್ನ ಸುದ್ದಿಗೆ ಬತ್ತಿಂದ ಜಾಗ್ರತೆ ಕೋಟ್ಯಂಡ್ರು ಹ್ಯಾಕರ ಕೋಟ್ಯಂಡು ಪೊನ್ನತಿ ಕೋಟ್ಯಂಡು ಶೋಭ ಮಾರ್ಯಾಲು ಅಂದಿಯೇ ಮಾರಿಲು ಮಾತ ಬರ್ಪಿನಿ ಅಲ್ಲೇನು ಹ್ಯಾಕರ್ ಬಂದ್ರು ಆಲೊಂಜಿ ಸ್ಕೂಲ್ ಟೀಚರ್ ಮಾರ್ರೆ ಓ ಗೌತು ಆಲೊಂಜಿ ಸ್ಕೂಲ್ ಟೀಚರ್ ಜೋಕ್ಲೆಗ್ ಒಂಜಿ ವಿದ್ಯಾಭ್ಯಾಸ ಕೊರ್ಪುನಾಲ್ ಗೊತ್ತಾಯ್ನದ ಈ ಮೂಜಿ ಐಡಿ ಬತ್ತದ ಮಸ್ತ್ ಪ್ರಾಬ್ಲಮ್ ಅಂತ ಒಂದಿಲ್ಲ ಗೊತ್ತಾನ ఒక ಬೊರ್ಚಂದಿನಲ್ಲ ಕೆಲವು ಪಾತೆರ್ದಯ್ಯ ಯಾನ ಮಲ್ಲೆಜ್ಜಿ ಯಾನ್ ಯಾನವೆಂದು ಮಂದಿಜಿ ಯಾನ್ ದೇವೇರೆ ಬಿಡ್ತೆ ಗೊತ್ತಾನ ದಾಂಡಲ ಆರೆಗೆ ಬಿಡ್ಪುನೆ ಇಂಕ ದಾಲೆಜ್ಜಿ ಯಾ ಶೋಭಳ ಬಂತೆ ಇಲ್ಲ ದಾಲ ಪಾತೆರ ಪೋರ್ಚಿ ತೂಕ ದಾದ ಆಪುದು ಕದ ಅವ ಐಡಿ ಮೂಜಿ ಸಲ ಟೈಮ್ ಆತುಂಡು ಒಂಜಿ ಸಲ ಐಡ್ ಆತು ನಂದು ಪೂಜಾರ್ಲು ಅವು ಮಾತ ಮಾರಿಲು ಅಂದು ಅವು ಮೂಜಿ ಐಡಿ ಬರ್ಬಿಡು ಬೆತ್ತ ಬೆತ್ತ ಪಂಡ ಅಕುಲು ಹ್ಯಾಕರ್ ಗೊತ್ತಾನ ಪಾಪ ಬಾಕಿದಕುಲು ಬತ್ತು ಬಲ್ಲೆ ಶೋಭನ್ ಪನ್ಪಿನಿ ಪಕ್ಕ ಬತ್ ಬರ್ಪಿನಿ ಶೋಭಾ ಹ್ಯಾಕರ್ ಅಲ್ಲಿಂದ ದಕ್ಕಲೆ ಲೈವ್ ಉಂಡು ಎಂಚಿನೆಕ್ ಯಾನ್ ಅಲ್ಡ ವಾಟ್ಸಪ್ വീഡിയോ ಕಾಲ್ ಮಂದೆ ಅಲ್ಡ ಮೊಬೈಲ್ ಫೋನ್ ಪಾತಿರುದಿಲ್ಲ ಅದುವೇ ಐಡಿ ಅಲ್ಲಿ ಬರ್ಪುನೆ ಇಂಕ್ ಗೌತು ಬ್ರೋ ಡೋಂಟ್ ಹರ್ಟ್ ಇಂಕರೇಟ್ ಸೋಲ್ ಬ್ರೋ ಅಕ್ಲೆ ಪಂಡ ಅರ್ಥ ಅಪ್ಪುಜಿ ಮಾರ್ರೆ ಅಕ್ಲೆಗ್ ಪಂಡ ಅರ್ಥ ಅಪ್ಪುಜಿ ಹೊರ ಪಂತಯಾನು ಏರಿಲ್ಲ ದಾಲ ಪನಚಿಂದು ಆಳು ಶೋಭ ಪಂಡ ಎದುರು ಪಾತಿರವಲ್ಲ ದಾದ ಬತ್ ನಾನು ನೆರ್ಪಲತಾ ಅವೇಕ್ ಯಾನ್ ದಾಲ ಪನ್ಪುಜಕ್ಕ ಕರ್ಮ ರಿಟರ್ನ್ಸ್ ಆತೆ ಆತೆ ಬಿಡು ಆತೆ ಈದಾಲ ಏರ್ನ ಸುದ್ದಿ ಪೋಪುಜಾತ ಅಕುಲತ ನಿನ್ನ ಸುದ್ದಿ ಬರ್ಬಿ ಮನಿ ಪೊಚ್ಚಿ ಅವು ಎಂಚನೆ ಪನ್ಪೇರತ್ತ ಮಿತ್ತು ತೂದು ಉಬ್ಬಿಂಡ ಬೂರು ನಮ್ಮ ಮೋನೆಗೆ ಪಂಡದು ಅಂಚ ಆಯ ಉಬ್ಬಿಯೊಂದುಲ್ಲೆ ಅವ ಆಯನ ಮೋನೆಗೆ ಬೂರು ಒಂದುಂಡು ಗೊತ್ತಂಡ ಒಂತ ಪರ್ದೆ ಬರ್ಪುನ ಅಂದು ಆಯೇ ಒರಿಯೆ ಮೂಜೆ ಐಡಿ ಎಂಟಷ್ಟು ಚೆಕ್ ಮಂದನ್ ಯಾ ನವೇನ್ ತೂಪೆತ್ತಾಯನು ಓ ಐಡಿ ನೆಟ್ರದಿಲ್ಲ ನೆಟ್ ನಂಬರ್ ಎಜ್ಜಿ ಐಟ್ಲ ನಂಬರ್ ಎಜ್ಜಿ ಬರಡು ಮೂರ್ತಿ ವಂಚನೆ ಮಾರೆ ಪೂರ ಗೊಬ್ಬೇರಿತ್ತೆ ಗೊತ್ತುಂಡತ ಶೋಭಾ ಯಾನ್ ಕೋಡೆ ಲೈವ್ ತೂಂದಿತ್ತೆ ಐಟ್ ಏರ ಹ್ಯಾಕರ್ ಪಂಡಿರ್ ಐಕ್ ಪನ್ನಿ ಆತಿ ಯಾನ್ ಕೋಡೆ ಲೈವ್ಗೆ ಬೈಜತ ಯಾನ್ ಕೋಡೆ ಲೈವ್ಗೆ ಬೈಜಿ ಯಾ ಮುರಣಿ ಬೈದಿನಿ ಉಂಡು ಅಬ್ದುಲ್ ಸತ್ತರ್ ಹಾಯ್ ಗೌತ್ ಕರೆಕ್ಟ್ ಮೆಸೇಜ್ ಇತ್ತಿಂದ ಓಕೆ ಈಜಿಂದ ಎನ್ನ ಲೈವ್ ಆವಡು ಉಗ್ರಂ ಲೈವ್ ಆವಡು ಕ್ಲಾಸ್ ಕೊರ್ಪರ್ ಎನ್ನ ಪಿಪ್ಪಾಡು ಗೌತು ಅಭಿ ರಂಜು ಅಭಿರಾಗ್ ತಿ ಐಡಿ ಒಂಜಿ ಕೋಡತ್ ಮುರಾಣಿ ಪಾಪ ಆರು ಶೋಭ ಕೋಟ್ಯರ್ ಮಾರ ಅಂದು ಹಾಯ್ ನಮ್ಮ ಮಕ್ಕಳು ದಾದ ಮಂತ್ ಜನ ಪಿದರ್ ಒಂಜಿ ಬರ್ಪೇರತ್ತ ಅಕುಲೊಂಜಿ ಏತ್ ಮರ್ಯಾದೆ ಕೊರ್ಪೇರು ಗೊತ್ತುಂಡೆ ಮಾತೆರೆಗ್ಲ ನಮ್ಮ ಮಕ್ಕಳು ನಮ್ಮಕ್ಕೆ ಗೆಸ್ಟ್ ಅದುಂತುನು ಭಾರತಿ ಅಕ್ಕ ಗೊತ್ತು ಯಾನ್ ದಾದ ಪಂಡದು ಆತೆ ನನರೇ ಗೊತ್ತಾವಡು ಪಂಡದಿಜ್ಜಿ
ಅತ ಶೋಭ ಅಕ್ಲೆ ಮಾತ ಗೊತ್ತಾ ದಾದ ಆಯರಂಡು ದಾದ ಅಕಲಿ ಆಡ್ಕೊಂಡು ಕುಲ್ದಿನ ಅತ್ತಾತ ನಿನ್ ಈ ಬೆನ್ಪು ನೀ ತಿನ್ಪು ನಿನ್ನ ಕಂಡ ನೈ ತಿನ್ಪುನು ಅಕುಲ ಐಕ್ ಬತ್ತ ಪಾತೆರೆಗೆ ಎಜ್ಜಿ ಎಂಕು ಗೊತ್ತುನು ದಾದ ಪಂಡದು ಎಂಕುಲು ಇತ್ತ ದುಮ್ಮುರ್ ದಿಂಚಿಡು ಕಾಂಟ್ಯಾಕ್ಟ್ ಇಲ್ಲ ಫೋನ್ ನಂಬರ್ ಫೋನ್ ಪಾತೆರೊಂದುಲ್ಲ ಪೂಜಾರ್ಲ ಓ ಆರ್ ಬೊಕ್ಕದಾಯಿ ಪೂರಿಗ್ಲ ನೆರ್ಪುನಿ ಪನ್ನೆ ಆಲು ಏರೇ ನೆರ್ತಾಲ್ ಆಲು ಏರೆಗ್ಲ ನೆರ್ತಿಜ್ಜಾಲ್ ಅಲೆಗ್ ಬ್ಯಾಡ್ ಕಮೆಂಟ್ ಪಾಂಡಕ್ಲೆ ಎಂತ ಉಂಡು ಆಪುಜಿ ಬ್ಯಾಡ್ ಕಮೆಂಟ್ನ ಪಾಂಡ ತೂಂಡ ಆಪುಜಿ ಆಲ್ ಐಕ್ ತಕ್ಕ ಉತ್ತರ ಕೊರ್ಪಲ ಅವು ಏರ್ಲಾತೆ ಐಕ್ ತಕ್ಕ ನಿಕುಲ್ಲಂಚನೆ ಆಲ್ ಐಕ ಹ್ಯಾಕರ್ ಆಲು ನೆರ್ರೆ ಕಾರಣ ದಾದ ಆಲ್ ತಪ್ಪಮಂತನ ಮಾತ್ರ ನೆರ್ಪುನು ನಿಜ ನೆರ್ಪುಜಿ ಈತ ಜನ ಬರ್ಪೇರು ಅಲ್ಲೇನು ಕೇನೊಂದೇ ಬರ್ಪೇರಿ ಇಂಚೆ ನೆರ್ಪುನು ಮನಸ್ಸಾಂಡ್ ಅಸ್ರಫು ದಾದ ಮನಸ್ಸು ಆಂಡ ವನಸಾಂಡ ಲೈಕ್ ಕೊರ್ಲೆ ಮಾತಾ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ನೆರೆ ನೆರೆ ಇಂಕ ಅವೇ ಬೇಲೆ ಹತ್ತು ಎಂಕ್ ಎನ್ನವೇ ಬೇಲೆ ಉಂಡು ನೈಸ್ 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 ನೈಸ್ಗೆ ವನಿತ ಪೂಜೆರ್ಲೆ ಅಂಚಿನ ಸುಮಾರುಲ್ಲ ಒಂದು ಒಂಜತ್ತು ಮುರಣಿವರಿ ನಾನು ಲೈವ್ ಏರ ಬತ್ತಿತ್ತೆ ಗೊತ್ತುಂಡೆ ಏರು ಶಿವಪ್ರಸಾದ್ ಪಂಡದು ಸೂಪರ್ ಸೂಪರ್ ಹೇಗಿದ್ದೀರಿ ಚೆನ್ನಾಗಿದ್ದೀರಾ ನಾ ಚೆನ್ನಾಗಿದ್ದೆ ನೀವು ಹೇಗಿದ್ದೀರಿ ಎಲ್ಲರೂ ಹೌದು ನಾವು ಎಲ್ಲರೂ ಕೂಡ ಚೆನ್ನಾಗಿದೆ ಲೈಕ್ ಡನ್ ಥ್ಯಾಂಕ್ ಯು ಆಯ್ತಾ ಅಮ್ಮೇರೆ ಇರ್ನ ಮಂತ್ರಡು ಅಕ್ಲೆಂದು ಬಂದು ಮನ್ಪುಲೆ ಅಮ್ಮೇರೆ ಅಂಚಿನ ಬ್ರಹ್ಮರಕ್ಕಸನ್ನು ಬಂದು ಮಲ್ಪವರಿಗೆ ಮುಂದೇನು ಅಂಚೆನೆ ಬಂದು ಮಲ್ತು ಬಿಯರ್ ಬಾಟ್ಲಿ ಬಂದು ಮಲ್ಪಲೆ ಓ ಊಟ ಮಾಡಿದ್ರ ಆ ಒಂದೊಂದು ಊಟ ಆಯ್ತಾಯ್ತಾ ಹೀರೋಯಿನ್ ವಾ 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 ವಾಲ ಎಂದ್ರಲ್ಲ ಆರಿದು ಪರಿಸರ ದಿನಾಚರಣೆ ಶುಭಾಶಯಗಳು ನಿಮಗೆ ಥ್ಯಾಂಕ್ ಯು ನಿಮಗೂ ಕೂಡ ಹೈಡಲ್ಲಿ ಇರೋರು ಒಂದು ಲೈಕ್ ಮಾಡಿ ಅವರಿಗೆ ಸಪೋರ್ಟ್ ಮಾಡಿ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ವನಸಾಂಡ ಎನ್ನ ವನಸಾಂಡ್ ಸೂಪರ್ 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 ಥ್ಯಾಂಕ್ ಯು ಬಲೆ ಇಜ್ಜಿಂದ ಮಾತಾ ಬೇಲೆ ಇಜ್ಜಂದಿನ ಮಾತಾ ಅಂದ ನಮ್ಮ ಲೈವಿಗೆ ಬಂದಿಲ್ಲ ನೀವು ಯಾಕೆ ಹುಷಾರಿಲ್ಲ ಯಕ್ಷ ಅವರೇ ಹುಷಾರಿಲ್ಲ ನೆನ್ನೆ ಕೂಡ ನಾನು ಲೈವ್ ಮಾಡಲಿಲ್ಲ ಹುಷಾರಿಲ್ಲ ಜ್ವರ ಇತ್ತು ಈಗ ಸ್ವಲ್ಪ ಪರವಾಗಿಲ್ಲ ಅಷ್ಟೇ ಈರಿ ಕುಲ್ಲೆ ಮನಿ ಬಂದೆ ಮೆಸರೆ ಸಪೋರ್ಟ್ ಅಂದು ಪಜ ಉಂಟು ಮನಸಾನೇನ ಒಯ್ಡು ಹೋಗಿ ಕಾರ್ಕೊಂಡು ದಾನೆ ಜಾಗ್ರತೆ ಪ್ರಸಾದ ಮಾಡ್ಯಾರ ಜಾಗ ಕುಲ್ಲೆ ಮನಿ ಪಂದೆ ಉಮೇಶರೆ ಸಪೋರ್ಟ್ ಥ್ಯಾಂಕ್ ಯು ಉಮೇಶರೆ ಅಂಚ ಪನ್ನೆರೆ ಬಲ್ಲಿ ಅಮ್ಮೇರೆ ಅಂಚ ಪನ್ನೆರೆ ಬಲ್ಲಿ ಅಮ್ಮೇರೆ ನೆಕ್ಸ್ಟ್ ಗೌತು ಅಭಿ ಬ್ಲಾಕ್ ಮಲ್ಪಿ ಓಕೆ ಸೂಪರ್ ಲವ್ ಥ್ಯಾಂಕ್ ಯು 6 ವರ ಬಾಯಿ ತದ್ದದು ನೆರ್ತೇರು ಅವೇ ಬೆಚ್ಚ ದಾದ ನೆರ್ತೇರು ಬಾಯಿ ತೆತ್ತದು ನೆರಿನಿ ಉಂಟು ಜನ ಪೂರ ಲಡ್ಡು ನೀನು ಆಯ್ತು ನೀನು ಒಂದು ತೆಲುಪು ಅದು ಬಾಯಿ ತತ್ತದ ನೆರ ಊರು ಹೇಗತ್ತು ಮಾಡಿರ್ತೀನಿ ನೆರ ಸುಮಾರು ಜನಕ್ಕೆ ನೆರ್ತಲ್ಲ ಸುಮಾರು ಜನ ನೆರ್ತಿನ ಅರ್ಥ ಮಂತಂದು ಬೊಕ್ಕಲ ಇಡೆ ಬೈದೆ ಲೈವ್ ಮತ್ತು ಪಾತೆ ಎದ್ದು ಪೋತೇರು ನಿಖಲ್ ಮಾತ್ರ ಇಂಚ ಮನ್ಪುನು ಅಲ್ಲೇ ತೂಲೆ ಬೇತೆಕಲ ಕುಟುಂಬದ ಕ್ಲೇನು ನೆರುಲಿಯ ಅದು ಇಂಚಿನ ನೆರ್ತಲ್ಲ ಬಂಡದ ಯಾನ್ ನೆರಲ ಕಾಲ್ ನೆರ್ತಲ್ಲ ಅದು ಎಂಗ್ರೆ ಕೊಂಚ ಬ್ಯಾಡ್ ಕಮೆಂಟ್ ಬರ್ತನ ಎಂಕುಲ್ ಬುಡ್ ಪೂಜ ಎಂಕುಲ್ ತಾತದೇ ನೆರ್ಪ ಗೊತ್ತಲ್ಲತ
ಶೋಭಾ ನಿನ್ನ ಕೈಟುಂಡು ನಾನ ಬೆಟ್ಟಿನ ಮೇಲೆ ಮಾರ್ಲೇರು ತಾಲೆ ತಾಲೆ ಇರ್ತಲ್ಲ ಹಾಲು ಇರ್ತಲ್ಲ ಪನ್ಪರತ ಮಾರ ಇಂಚಿನ ಇರ್ತಲ್ಲ ಹಾಲು ಎಂಕ ಅವಳ ದಾದ ನೆರ್ತಲ್ ಬಂದದ ಅಂಚಿನ ಏತ ಜನಕ್ಕೆ ನೆತ್ತ ಅವು ಏಪ ಆತಂಡು ಏಪ ಪೋತುಂಡು ಯಾನ್ ಒಂಜಿ ಪನ್ಪುನು ಅವು ಏಪನ ಆತುಂಡು ಏಪನ ಪೋತುಂಡು ಅವು ಸುರೂಟು ಒಂದು ಸಮಯ ದುಮ್ಮಂತೆ ಪಾತೆರ್ನಾಗ ಅಂಚಿಂಚು ನೆರ್ನಾಗ ಪಾತ ಆತುಂಡು ಅಲ್ತು ಬೊಕ್ಕಲ ನಿಕುಲು ಅವೇನೇ ಪತ್ತುಂದು ಹಾಲೆ ಹಾಕಾರು ಹಾಲು ನೆರ್ಪೋಲು ಬಂದ ಆಪುಂಡಾ ಹಾ ಆಲ್ಮೋಸ್ಟ್ ದುಂಬು ದಕ್ಕಲು ಬರ್ಪು ನಕ್ಕಲು ಬರಂದಿಲಕ್ಕ ಅಂತೆ ಅತ್ತು ಯಾವ ಎನ್ನ ಲೈವ್ಗೂ ಮಾತೆರ್ಲ ಬರ್ಬೇಕು ನಿಕುಲು ಶೋಭಾನು ಎನ್ನ ಲೈವ್ಗೆ ಬರ್ರೆ ಬಲ್ಲಿ ಪಂಡದೇ ನಿಕುಲು ಇಂಚ ಮಂತದೀನಿ ಮಲ್ಲೇಜಿ ಬ್ಲಾಕ್ ಮಂದೊಡಿಯ ಟೈಮ್ ಔಟ್ದದೆ ಕೊಡ್ತೀನಿ ಫೇಕ್ ಐಡಿ ಮಲ್ತದು ಬರ್ಪೇರು ಮರ್ಯಾದೆ ಜನಿನ ನಿಕ್ ಬ್ಲಾಕ್ ಮಂಪೇರ ಐಜಾ ಅಲ್ಲ ಪನ್ಪುಂತಲೆಗೆ ಆಲ್ಮೋಸ್ಟ್ ದುಂಬುದಕ್ಕಲು ಬರ್ಪಿನಕ್ಕಲು ಬರಂದಿಲಕ್ಕ ಮಲ್ತೆ ಆತಿ ಯಾವ್ಗೆ ఆయన ఈ హైడ్ మల్పరైజా ఆయన ಸೈಯಡಾಯ ಮರಲಿ ಫುಲ್ ಹೈಡ್ ಬಂತೆ ಹೈಡ್ ಕೊರೋಡ್ಚಿ ಉಗ್ರಮ್ ಬರ್ರೆ ಪಂಡೆ ಇನ್ನ ಲೈವ್ ಲಿಂಕ್ ಕೊರ್ತೆ ಅತ್ತಿ ಪಕ್ಕಡ ಪಕ್ಕಡ ದಾದ ಪಾತಿರೋದಿಲ್ಲ ಮಿಶಾಯ್ ಅವು ಮೈನ್ ರಂಜು ಉಲ್ಲೈತೆ ఆయన ಐಡಿ ఆయన ಬ್ಲಾಕ್ ಮಲ್ಪಿ ರಂಜು ವೈಜೇನಿ ರಂಜುನ ಬುದರಡು ಹಿಂಬೆ ಬರ್ತೀನಿ ಅಂದಿಯ ಸೊಬ ಐಕಲ ಬರ ಪಾತ್ಯಾರ ಕೆಬಿಕ್ ಕೇನು వచ్చి ಸಯ್ಯದ ಐಕಲ ದಾದ ಬರುತ್ತಲ್ಲ ಮನ್ಪಡ ಶೋಭ ಪಾತ್ಯಾರ ಪೋಡ್ಚಿ ಹಾಯ್ ಬಿಟ್ಟು ಯಾನ ಐಡ್ ಬಂತೆ ನನ ಅಂದೆ ಪೂಜೆ ನನ್ನ ಆಯ್ ಬರ್ತದೆ ಮೇ ಇತ್ತ ಪೋಯತ್ತ ನಾನು ರಂಜು ಬಪ್ಪೆ ರಂಜುಲ್ಲ ಹೈಡ್ ಬಂತು ನಲ್ಪ ಪೂರ ಪೋಪುನಟೆ ಎಂಕುಲು ಉಲ್ಲಾತ ಜೀವಡು ತೂವನ್ಮ ಬುಡ್ಲೆ ಎನ್ನನ್ನು ವನಿತಕ್ಕ ಐನೇ ಪನ್ಪುನಿ ನೆಟ್ಟು ಬಾರ ನೀರು ಮುಟ್ತಾರೆ ಒಂದು ಮುಟ್ಟುಂಟಾವ ಅವು ಆಪುಂಡಿತ್ತೆ ನೀರು ಬಿಡ್ತಾರೆ ಅಂದು ಅರೆ ಗೊತ್ತಾಪುಜಿ ಶೋಭಾ ನನ್ನ ಬರಡಾಯ ಮುಂದೆ ಕರ್ಮ ಒಂದು ಓಲಾ ಚಾನಲ್ ತುಯಿಲಕ್ಕೊಂಡು ಮಾರ ಕರ್ಮಗೆ ಹಾಯ್ ಏರ್ನ ಕರ್ಮ ಅದು ఆయనకి పడినా అవులేడు కైతీర రెడ్ హైడ్ ಒಂಜು ಟೈಮ್ ಔಟ್ ಓ ಮೂಲು ಲೈಟ್ ಬರ್ಸ ಮೂಲು ಬರ್ಸ ಇಜ್ಜಿ ಬೋದು ಓ ಮೇಷ ರೆಡ್ ಹೈಡ್ ಒಂಜು ಟೈಮ್ ಔಟ್ ಇತ್ತೆ ಬತ್ತಿನ ಕರ್ಮನ ಅವೇ ನಾವು ಕರ್ಮ ಇಡಿ ಅಂಚಂಡ ಎಕಡ್ ಬತ್ತಿನ ಗೌತವೇನಾ ಕವಿತಿಕ್ಕು ಜಲಕ ಇಜ್ಜಿಯ ಕೋಡೆಂಗ್ಲಿಗೆ ಅಗಲಿತ್ತನ ಅವಳು ಆಂಟಿ ನಿಲ್ಲಾಡು ಅಡೆಗ್ ಹಾಲು ಮಾತ್ರ ಬೈದಿನಿ ಪಲ್ಲಿ ಅಲ್ಲ ಕವಿ ಬೈಜಾಲ್ ಉರುಷ್ಟವ್ರಿಗೆ ಅಜ್ಜಿಲ್ಲ ಬೊನ್ನ ಕವಿತಿಕ್ಕೆ ಇತ್ತಲ್ಲ ಬೇಲೆ ಒಪ್ಪಲ್ದ ಕುಂಟು ಶಾಪ್ ಬೇಲೆ ಒಪ್ಪಲ್ಲ ಬಯ್ಯ ಬಂದು ಲೇಟ್ ಆಪುನ್ಗೆ ಅಲ್ತಿರ್ ಬೇಕಾದ್ರೆ ನೆಟ್ವರ್ಕ್ ತಿಕ್ಕುಜಿ ಬಕ ಕಂಡನಿ ಫಾರಿನ್ ಪೋತೈತ ಅಂಚ ಕರ್ಮ ಐಡಿ ರೆಡ್ ಐಡಿ ಒಂಜಿ ಐಡಿ ಏನ್ ಮಂತೀನಿ ಒಂಜಿ ಟೈಮ್ ಒಟ್ಟು ಶೋಭ ಕೊರ್ನೆ ಅಂಚಲ್ಲ ಸೇಮ್ ಅವು ಕರ್ಮ ಸೇಮ್ ಐಡಿ
ಲಾಸ್ಟ್ ವೀಕ್ ಮಂತ್ ಇತ್ತಲ್ಲ ಅಂದಾಗೆ ಕಡಲಿ ಫಾರಿನ್ ಬೋತೆ ರಂಜೆ ಐಡಿ ನೆಕ್ಸ್ಟ್ ಬ್ಲಾಕ್ ಮಲ್ಪಿ ಹಾ ಯಾಕಡೆ ಗೌತಮಿನಲ ರಡ್ಡ್ ಹೈಡ್ ಒಂಜಿ ಟೈಮ್ ಔಟ್ ಉಂದುಲ ರಡ್ಡ್ ಹೈಡ್ ಒಂಜಿ ಟೈಮ್ ಔಟ ಕರ್ಮ ಬೇತ ಐಡಿ ಮಂತ ನಾನು ಅಂಚ ಬತ್ತದ ಏರಲ್ಲ ಉಮೇಶ ಶೋಭಾ ರಂಜು ಐಡಿ ಹೋವು ಆರೆಂಜಿ ಒಂದು ಬರ್ಬಿಡತ್ತ ಅವು ರಂಜು ಐಡಿ ಅವು ಉಂದುವೆ ಕರ್ಮ ಸೇಮ್ ಐಡಿ ಅಕುಲೆ ಮೂಜಿ ಐಡಿ ಮಂತ ಬರ್ಪೀನಿ ಐಕೆ ದನ ತೂಕ ಕನ್ನಡದ ಕಲಾವಿದ ಹಲೋ ಕನ್ನಡದ ಕಲಾವಿದವರೇ ಒಂದು ಲೈಕ್ ಕೊಡಿ ರಂಜು ಅಬಿರಗು ಗೌತು ಅಬಿ ಒಂಜಿ ಐಡಿ ಓದಿದೆ ಕನ್ನಡದ ಕಲಾವಿದ ಹಲೋ ಅಂತ ಹೇಳಿದ್ರಿ ಚಾನೆಲ್ ವನಿತನ ಸಂಗಡಿ ಬರ್ತೀನಿ ಹಾಯ್ ವದೀನ ಚಾನೆಲ್ 12 ಮೀಡಿಯಾ ವನಿತನ ತಂಗಡಿ ಬರ್ತೇನೆ ಕೋಡಲಿಂಗು ಬರ್ತೇನೆ ಮುರಾಣಿ ಇನಿ ಇಂಚಿನ ಲಾತಿಜಿ ಅಬ್ದುಲ್ ಸತ್ತಾರಂದು ಹೊಲ್ತರ್ದು ದಾಲ ಆತಿಜಿ ವನಿತನ ಸಂಗಡಿ ಒಂಜಿ ಹೈಡು ಅಂದ ಒಂಜಿ ಹೈಡು ಹತ್ತಿ ನಾವು ಬೇತಾದಿಪ್ಪು ಫಸ್ಟ್ ಡೋರ್ ಮಂದಿನ ಎಂಕುಲವೇ ಕಲಾವಿದ ಅಂದರೆ ನನಗೆ ಸಂತೋಷ ಹೌದಾ ವನಿತ ಸಂಗಡಿ ಒಂಜಿ ಹೈಡು ಕರ್ಮ ಹಲೋ ಪ್ಲೀಸ್ ಸಾಂಗ್ ಆಕಾಶದಿಂದ ಧರೆಗಿಳಿದ ನಂದು ವಾಯ್ಸ್ ಸರಿಯಿಲ್ಲ ಮಾರೆ ನನಗೀಗ ಕೆವು ಬರ್ತುಂಟಲ್ಲ ಹೇಗೆ ಆಡುದು ನಾನೀಗ ಹಾಡಿದ್ರೆ ಇಲ್ಲಿದ್ದವರೆಲ್ಲ ಓಡ್ತಾರೆ ಆಕಾಶದಿಂದ ಕೆಳಗಿಳಿದ ರಂಬಿ ಆಕಾಶದಿಂದ ಕೆಳಗಿಳಿದ ರಂಬಿ ಇವಳಿ ಚಂದನದ ಗೊಂಬೆ ಚಂದನದ ನನ್ನ ವಾಯ್ಸ್ ಬರೋದಿಲ್ಲ ಆಯ್ತಾ ಇದಾಗಿದೆ ಶೀತ ಆಗಿ ಅದು ಎಂತೆಂತ ಆಗಿದೆ ದೊಡ್ಡೆ ಏನು ವಾಷಿಂಗ್ ಮಿಷನ್ ಇತ್ತೆ ಕುಟ್ಟು ಪಾಡಂದಿಲ್ಲ ಹೆಲೋ ಕರ್ಮ ಓ ಪುಂಜವೇ ಸಾಂಗ್ ಪಂಡ ಜಾಗ್ರತೆ ഞാൻ പന്തുവേ അതെ ಇಂಕ ಆ ಒಂದಿಜ್ಜಿ ಈ ತಮ್ಮಡು ಆ ಒಂದಿಜ್ಜಿ ಮಳೆ ಎಲ್ಲವ ಶೀತ ಅಲ್ಲವ ಇತ್ತೇನಾ ಅಂದಿಯ ಬರ್ಸಾತ ಅಂಚರಾತ ಪಾರ್ದು ಬುಂಡ ಹಾಪುಂಡ ಅಮ್ಮೆ ಬಂದಿಲ್ಲೇರು ಈ ಸುಶೀಲ ವಾಯ್ಸ್ ಉಂಟು ಕೋಲ್ಡ್ ಆ್ಯಂಡ್ ಟೈಮ್ ಇಜ್ಜಿ ಫುಲ್ ಬ್ಯುಸಿ ಮೋಸ್ಟ್ಲಿ ಮಂಡೇದು ಫ್ರೀ ಅಂತೆ ಅಂದ ಇನ್ನು ಎವ್ರಿ ಮೂಮೆಂಟೇ ಅವು ಬಂದು ಪಡಿತಾರೆ ಒಂಚೂರು ಪೈಪು ಹಾಂ ಎಲ್ಲ ಇದ್ದಾರ ಚೂರು ಪೈಪ್ ದಾದ ಮೀನು ಅಡೆ ಮೀನು ಅಡೆ ಮೀನು
ದೇವರ ದೇರಿ ಮೇಲೆ ಲೈಟ್ ಬಾರ್ದಿನಿ ಲೈಟ್ ಏರ್ಬಾರ್ಲಿ ಕೂಡ ಅಂದ ಟೈಮ್ ಇಜ್ಜಾ ದಾದೇವಿ ನಡಮೀನು ಗುಡ್ ನೈಟ್ ಮ್ಯಾಮ್ ಬಾಯ್ ಬಾಯ್ ವನಿತಕ್ಕ ಏಪ ಬಾಂಬೆಗೆ ವನಿತ ಏಪಗೆ ಬಾಂಬೆಗೆ ವನಿತ 10 ತಾರೀಕು ಪೋಪನ್ಗೆ ಮುಲ್ಕುಲ್ಲವ ಬರೀಟ್ ಇನ್ಸೈಡ್ ಬಂದಾಗ ಲೆಫ್ಟ್ ಯಾನು ಅಲ್ಪುಪ್ಪೆ ತುಲ ಯಾನ ಅಲ್ಕುಲು ಒಂದುಪ್ಪೆ ಟಾಟಾ ಮಂತಂಪು ಏತ್ ಗಂಟೆ ಬಿದ್ದಾಡ್ನು ಉಡುಪಿರದು ಒಂಜಿ ಪೋನಿತ್ತೆ ವಾರನ ಪಾಡೊಂದುಂಡು ಒಂಜಿ ಈತ ಬರ್ಪುಡಾ ಅಂದು 7 ತಾರೀಕಿಗೆ ಕುಡ್ಲಾಗ ಬರಂದುಲ್ಲೆ ಪುರಭವನಡು ಯಕ್ಷಗಾನ ಉಂಡು ಪುಂಜವೆ ಒಂದಾ ಮೀನು ಕಾಯ್ತದಿಲ್ಲರಾ ಅಂದಿಜ್ಜಿ ಮೀನಿಜ್ಜಿ ಮೀನು ಕಾಯ್ತಾತನೆ ಕಡೆಗೆ ಅಡೆ ಮೀನು ಕಂದಿತ್ತೇನು ಅವಂತ ಕಾಯ್ತ ಅಂತ ಕಷ್ಟ ಮಲ್ತೆ ಅವಿತ್ತೆ ವಾಷಿಂಗ್ ಮಿಷನ್ಗೂ ಕುಂಟು ಪಾಡ್ರೆ ಪೋಯಿನಿ ನಾನು ಅವಂತ ಅರ್ಧಡೊಂದು ಅಬ್ದುಲ್ ಸತ್ತಾರ ಒಲ್ಪ ಊರು ಯಕ್ಷಗಾನ ಉಂಡಾ ಬರ್ಪ ಹೆಂಗೊಲ್ತು ಬರ ಹೆಂಗೊಲ್ ಬರ್ಪ ಅಕ್ಕ ಶಾರ್ಟ್ಸ್ ಎಡ್ಡೆ ಆತಂಡು ತುಳು ಅವು ಏನು ಯೂಟ್ಯೂಬ್ ಬಾರ್ದಿದ್ದದ ಫಸ್ಟ್ ಏನು ಇಂಚ ಮಂತದ್ದು ಅವೇನು ಎಡಿಟ್ ಮಂತದ್ದು ಯೂಟ್ಯೂಬ್ ಬಾರ್ದಿನಿ ಅಲ್ಲಿ ತೂಕ ಒಂಜಿ ಶಾರ್ಟ್ ಇತ್ತನದ ಅವೇನು ನಾನೇನಿ ನೆಕ್ ಬಾರ್ದಿನಿ ನಾನು ಸ್ಟೇಟಸ್ ಬಾರ್ದಿನಿ ಕುಮಾರ್ ಸಂತೋಷ್ ಆಯಕ್ಕ ಬರ್ಸ ಉಂಡ ಬರ್ಸ ಯಾಕಡೆ ಬಯ್ಯ ಮುಟ್ಟ ಒಂಚೂರು ಇತ್ತನು ಬೊಕ ಮಧ್ಯಾಹ್ನಾಗ ಒಂಚೂರು ಜೋರು ಬತ್ತನು ಬರ್ಸ ಹೆಂಗ ಉಸಿರತ್ ಕಳಿತ್ತ ಅವಾಗ ಮಾರ್ಕೆಟ್ ಹೋದಿತ್ತ ಜೋರು ಬರ್ಸ ದೇವರೇ ಅಲ್ಲಿ ಮುಂತಾರ ಒಂದಿತ್ತು ಜಾತು ಜೋರು ಬರ್ಸ ರೋಡ್ ಇಡೀ ಬೊಳ್ಳ ಇತ್ತನು ಕುಲ್ಲುಂಡತ್ತ ಮುಲು ಪಾಂತೆ ಅಂಚ ಬರ್ಸ ಹಿತ್ತ ಕಮ್ಮಿ ಆಂಡು ಯಾನು ಪತ್ತೆಗೆ ಪೋಪಿನಿ ಶೋಭಾ ಪತ್ತಂಜೆಕ್ ಸ್ಕೂಲ್ ಮಗಕ್ ಅಬ್ದುಲ್ ಸತ್ತಾರ ಬಿರಿಗೆ ಬಿರಿಯಾ ಆಡ ಒನಸು ಕರ್ನಲ್ ಲೈಕ್ ಕೊರ್ಲೆ ಮಾರ್ರೆ ಒನಸಾಂಡ್ ಅಡಮೀನು ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡಿ ಎಂಕ್ ಎನ್ನ ಮಗನ ಬ್ಯಾತೆ ಸ್ಕೂಲು ಎನ್ನ ಸ್ಕೂಲ್ಗೂ ಪಾರ್ದಿಜಿ ಅವು ದಾದ ಗೊತ್ತುಂಡೆ ಅಂಚ ಪಾಡಂಡ ಜೋಕುಲು ಗಡ್ಡಿ ಕಂಪ್ಲೇಂಟ್ ಕನಪ ಬುಕ್ಕ ಬೆರಿಕ್ ತೊಂಡೆ ಉಪ್ಪೆ ಅವಂದು ಬಕ ಪನ್ಪೇರು ಗೊತ್ತಿಲ್ಲ ಟೀಚರ್ ನಮಗೆ ಆಯಗದಾಲ ಪನ್ಪುಜೇರು ಅಂಚ ಇಂಚ ಅಂದ ಅಪ್ಪೆ ಮಗೆ ಒಂಜೇ ಕ್ಲಾಸ್ ರೂಪಾಯಿ ಬಲ್ಲಿ ಮೇತೆನೆ ಪೋಡಂದು 15ಕ್ಕೆ ಶೋಭಾ ಶಾಲೆ 15ಕ್ಕೆ 10ಕ್ಕೆ ಪೋಪನ್ಗೆ ಓಕೆಗೆ ಕರ್ನಲ್ ಡಿಸ್ಚಾರ್ಜ್ ಒಂದು ಲೈಕ್ ಕೊಡಿ ಯಾರಾದರೂ ಸಬ್ಸ್ಕ್ರೈಬ್ ಮಾಡದಿರುವವರು ಬೇಗ ಸಬ್ಸ್ಕ್ರೈಬ್ ಮಾಡಿ ಹಾಗೆಯೇ ಚಾನಲ್ಗೆ ಹೋಗಿ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ರಗಾಲಜ್ಜಿ ಬರ್ಸತ್ತ ಅಂಚ ರಾತ್ರಿಗೆ ಅರ್ಧರೆ ಪಾಡ್ನಿ ಗೊತ್ತುಂಡ ಕಾಂಡನಾಗಂತೆ ಇದೇ ಪಸೆ ಆಜುಲ್ಲ ಕಾಂಡ ಏರು ಪಾಡ್ನು ಕೈಟ್ ಅರ್ಧರೆ ಆಪುಜಿ ಇತ್ತೆಲ್ಲ ಅಂಚೆನೆ ಪಂಡ್ರೆ ಆಪುಜಂತೆ
ದಾದ ಮೈ ಮೂಲು ಆಂಡು ನೀ ಡ್ರೈ ಮಂತ್ ಪ್ಯಾನ್ ಡ್ರೈಕ್ ದೀಪ அந்த ட்ரைக்கு தீவம் இல்லை கைக்கு பைப்பிடி பண்ண நேரத்து நேர காலேஜுக்கு ಸ್ಪಿನ್ ಬಂದದಲ್ಲ ಕುಟ್ಟಿಯಾರು ಉಂಟು ನೀರು ಪುರಟೆ ಹೋಗೋಣ ನಾನು ಆಯ್ತು ಅದಕ್ಕೆ ಹೋಗು ಸ್ಪಿನ್ ಅದುಂಟು ರಥ ಕಾಲ ಜಾವೊಂದುಂಡು ಪತ್ತೊಂಜುಂಡು ಆಂಡು ಅವನು ಪೂಂಡ ಮಾರ ರೈಲು ಅವನು ಉಂಡು ರೈಲು ಬಂತು ಬೇಗ ಬೆಲೆ ಬೇಗ ಬೆಲೆ ದಾನೆ ಈತ್ ಲೇಟು ಕುಂಟು ಅರ್ಧವರೆ ಒಂತೆ ಲೇಟ್ ಅತ್ತ ಲೇಟ್ ಅತ್ತು ಇತ್ತ ಅರ್ಧಂಡ ನಮಕ್ ಕಾಂಡಿಗೆ ಕೆಡ್ಡೆ ಆಪುಂಡು ಮೂಲೊಂದು ಪಾಂಡ ಲೈಟ್ ಪಾಂಡ ಪಾಂತೆ ಮಾತ ಪತ್ತದ ಮೂಲ ಇಪ್ಪುಡು ಕರೆಕ್ಟ್ ಪಾಂತೆವು ಐಕ್ ಅಂಚ ಇತ್ತ ರಾತ್ರಿ ಅರ್ಧ ಪಾಂಡ ಪೈಪದ ನೀರು ಬತ್ತಂಡು ಇತ್ತ ಚಾರ್ದರೆ ಪಾಂಡು ಅವ್ರು ಪೋನುಂಡು ಮಾತ್ರ ರೈಲ್ ಆಮೇಟ್ ಅವು ಪೂಜೊಂದಿಜ್ಜಿ ಅವು ಗುಡ್ಸ ಅಂದು ಇತ್ತ ರಾತ್ರಿ ಅರ್ಧರೆ ಪಾಂಡ ಕಾಂಡನ ಇತ್ತ ಡ್ರೈ ಮಂದಿಂಡ ಕಾಂಡದ ಎತ್ತದ ಆದ್ವ ಬೇಗ ಅಂಚದ ಬರ್ಸ ಬನ್ನ ಸಮಾಪ್ತು ಅವು ಎಡ್ಡೆ ಅಂಡು ಶೋಭಾ ಕೂಗೆ ಅಬ್ದುಲ್ ಸತ್ತಾರ ಬೇರಿ ಬೇರಿ ಬಂಡಾರ ಬೇರಿಯಾ ಗೀತನ ಹತ್ತತ ಐಡಿ ಚೇಂಜ್ ಮಾಡ್ತೀನಿ ಹತ್ತದ ಓ ಅಂಚನೆ ನಾ ಅಂಚನೆ ಎಡ್ಡ ಹಿಡಿಯತ ಈತು ಬರ್ತು ಕರ್ದದ್ದು ಡ್ರೈ ಮಂತಿಂಡ ಕಾಂಡನ ಕದೆತ್ತದು ಪಾಡ್ ನಾನು ಬರ್ಸ ಹೆಜ್ಜಿನ ಪಿದೆ ಈಗ ನುಂಗುಂಡು ಡ್ರೈ ಆದಿತ್ತದ ಏನು ಕೈಟ್ ಅರ್ದದು ಉಂಚ ಒಂದಕ್ಕೆ ಪಾಡು ಏನು ಡ್ರೈಯರ್ಗೆ ಕೋಲ್ಡ್ ಅಂದ್ಯ ಶೋಭಾ ತೊಕ್ಕೊಟ್ಟು ಬೀರಿಯಾ ತೊಕ್ಕೊಟ್ಟುತ್ತಾರ ಕೋಲ್ಡ್ ಆತಿದೆ ಶೋಭಾ ದಾದ ಮನ್ಪುರು ಮರ್ದಿದ್ದ ದಾನೇರೇಗ ಎಂಚಿನ ಒಂಜೆ ದಿನ ಹೆಂಗ್ ಶೀತನೆ ಉಂಟದ ಯಾನ್ ಹೆಂಗ್ ದಾದ ಗೊತ್ತು ಕೋಡೆ ತುಂಬರಾಣಿ ಶೀತ ಏನತ ಹೆಂಗ್ ಒಟಾರ ದಾದ ಗೊತ್ತಲ್ಲ ಕಿರಿಕಿರಿ ಮೂಕುಡು ಚಪ್ಪರ ಬಲ್ಲಿ ಗೊತ್ತಲ್ಲ ಶೀತ ಹೆಂಗ್ ಕಿರಿಕಿರಿ ಆಪಿನ ಐಕೆ ಅಂದಾದ ಮಂತೆ ಮಾತ್ರ ತಿಕ್ಕಿನ ಬತ್ತಿನ ಪೂರ ಮಾತ್ರ ಒಂಜಿ ಅಲರ್ಜಿ ಮಾತ್ರ ಬಕ್ಕ ನೋಕೊಂಡು ಮಾತ್ರ ಉಂಡತ್ತ ನೋಕೊಂಡು ಅವು ಮಧ್ಯಾಹ್ನ ಒಂಜಿ ರಾತ್ರಿ ಒಂಜಿ ಜೊತೆ ವಿಕ್ಸ್ ಮುಟ್ಟದೆ ಬಕ್ಕ ದೊಂಡೆ ಮಸ್ತ್ ಕಿರ್ಮಿ ಬಲೆ ಕಿರಿಕಿ ರಾತ್ರಿ ಇಡೀ ನಿದ್ರೆ ಜಂಕ್ ದೊಂಡೆ ಕಿರ್ಮು ನೇಟು ಗಡಿ ಗಡಿ ಹೋಗ್ಬಿಟ್ಟು ಬೆಚ್ಚ ಉಪ್ಪು ಬಾಯಿ ಪಾಡು ನೀರು ಬಾಡ್ಪಿನ್ ಉಪ್ಪು ಬಕ್ಕ ಕಾಣ್ಲಕ್ಕದು ಒಂತ ತೊಳಸಿ ತಿಂಡೆ ಐಟೊಂತ ದೊಂಡೆ ಕಿರ್ಮನ ಕಮ್ಮಿ ಅಂಡು ಅಲ್ತಕ್ಕ ಶೀತ ಓ ಶೀತ ದರಪರ ಜಿಂಕ್ ತರ ಬೇರೆ
ತರಬೇನೆ ಬರ್ತದೆ ಎತ್ತದು ಬುಡಿಯ ತರಬೇನೆ ಮತ್ತು ಪೂಂಡು ತರಬೇನೆ ಮತ್ತು ಪೂಂಡು ಕೋಳ ಬಯ್ಯಾನ ಇನಿ ಒಂಚು ತೆಮ್ಮ ಇತ್ತು ಅಂಚೆ ಬೆನಡ್ರಿಲ್ ಸಿರಪ್ ಕಂತೆ ಇನ್ನ ಊರು ಒಲ್ಲು ಎನ್ನ ಊರು ಸುರತ್ಕಲ್ ಏನ್ ಸುರತ್ಕಲ್ ದುಡ್ಡದ ಬರ್ಸಗು ದಾಪಡು ಜೋಲಿ ಪಾಡರಟೆ ಅರಲ್ ಬೀಜುಲತ ಆಯ್ಕೆ ದೇತಿ ಕನ್ನದಿ ಸೋಜ ಎಂಕ್ ಬಾರಿ ಕಮ್ಮಿ ಕೂಲ್ಡ್ ಆಪುನ ಕಮ್ಮಿ ಅತಿ ಸೊಪ್ಪ ಊರುಂಡಿ ರೈಲು ದಾದ ಎಂಕ್ಲ ಕಮ್ಮಿ ಆಪುಜಿ ಆಂಡ ಎಡ್ಡೆಗೆ ಆಂಡ ಎಂಕ್ ಕಿರಿಕಿರಿ ಎಂಕ್ ಒಂಜಿ ಸೀತ ಒಂದು ತಯಾರ ಬಲ್ಲಿ ಎಂಕ್ ಇವೋ ಇಂಕ ಉಲತ್ತು ಸೀದ ರಾತ್ರಿ ಗಿಡೀ ದಂಬು ಕಟ್ಟುದು ಮೂಕು ಪೂರ ಬಂದು ಕಟ್ಟುರು ಐಕತ್ತೇನ ಐಸ್ ಕ್ರೀಮ್ ಪೂರ ಪೋಯಿನ ತಿನ್ಪುಜಿ ಅದ್ದಗನೆ ಸ್ಟಾರ್ಟ್ ಆಪುಣ ಇಂಕ್ ಈರ್ನ ಉಡುಪಿಯಾ ಎನ್ನ ಸುರತ್ಕ ಚಲಿ ಮೂಲು ಅಬ್ಬಾ ಚಲಿಯ ಮೂಲ ಚಲಿಯ ಅಬ್ಬಾ ಮುಂದ ಯಾನ್ ಇಲ್ಲ ಸೆಕೆ ತೆರಪಗ ಮಂದಿರಿ ಪಾಡ್ನೆಜ್ಜಿ ಗೊತ್ತಲ್ಲ ದಕ್ಕುನೆ ಕಾಲಿನ ಎರಡು ಜೊತ್ತಂದೆ ಮೇಕೈ ಪೂರ ಬೆಲ್ಲಕ್ಕುನೆ ಕಾಲಿ ಮೇಡ ಜೆತ್ತಲ್ಲ ಅಂಚ ಬೊಕ್ಕ ಬೊಕ್ಕ ಅಡಿಕ್ ಒಂಜಿ ಮಂದಿರ ಎತ್ತದ ಪಾಡ್ ಜೇತೊಂದಿತ್ತೆ ಸೆಕೆಗೆ ಆವೊಂದಿತ್ತು ಜಬ್ಬಾ ಜಪ್ಪರೆ ಒಂದಿತ್ತು ಅಂಚ ಇತ್ತೆ ಉಂಡತ ಇತ್ತೆಗ್ ಜಪ್ಪರೆ ತಿತ್ತ ಹಾಸಿಗೆ ಪಾಡುವೆ ಬೊಕ್ಕ ಒಂದು ಮಂದಿರ ಬೋರ್ಡ್ ಎಂಕಿತ್ತೆ ಪೊದಪೆರೆ ಎಂಕಿತ್ತೆ ಮಸ್ತ್ ಆರಾಮ ಆಪುಂಡು ಒಕ್ಕ ಜಾಬು ತೇಕ್ ಪೋಪುನು 5 ಮಿನಿಟ್ ಆತಿ ನಡ್ತೊಂಬಾರೆ ಮುಟ್ಟಾಂಡತ ಬರ್ಸಾಗ ಮಾತ ಎಡ್ಡ ಆ್ಯಂಡ್ ಬೊಕ್ಕ ದಾಯಿಗೆ ಪೊಕ್ಕಡೆ ಆತು ದೂರ ಆನಂದ್ ಒಂಚೂರು ಇಲ್ಲದ ಕೈತಲೆ ಆ್ಯಂಡ್ ಒಂಚೂರಪ್ಪ ಬರೋಲಿದ್ದ ಅದಕ್ಕಿಲ್ಲ ಎಡ್ಡ ಆ್ಯಂಡ್ ಮಾತ್ರ ಐನೇ ಮಿನಿಟ್ ರಪ್ಪ ಬರೋಲಿ ಅದ ಎನ್ನ ಕಣ್ಣುಂಡದ ನಲ್ಲ ಕೆಂಪಾತಿನ ಪೋತಿದ್ದ ಅಲಾ ಶಿವತಿ ಓ ಭಾರತಿ ಓ ಬಾಯಿ ಏರಿ ಹರ್ಷಿಗೆ ಜ್ವರಗೆ ಎಂಕ್ಲಲ್ಲಿ ಒಟ್ಟಿಗೆ ಸ್ಟಾರ್ಟ್ ಆಗ್ತೀನಿ ಜ್ವರ ಬಾಯಂಗ ಒಂದುಂಡಿಯ ಬಾಯಂಗ ಒಂದಿಲ್ಲ ಈಜಿನ ಹೆಣ್ಮಗು ಪೋಪಿದೆ ಅಂದು ಹೆಣ್ಮಗು ಪೋದು ಇತ್ತೆ ಲೇಟ್ ಆದ ಪೋಪಲ 9:25 ಹರ್ಷಿಗೆ ಎಂಕ್ ಕೋಡೆ ಜ್ವರ ಮಾರ್ರೆ ತೆಮ್ಮಲ ಎಂಕು ಕೋಡೆತ್ತು ಮುರಣಿ ಶೀತ ಕೋಡೆ ಜ್ವರ ಇನಿ ಮಧ್ಯಾಹ್ನ ಮುಟ್ಟ ಜ್ವರ ಶೀತ ಎತ್ತಿನ ಇನಿ ಕಮ್ಮಿ ಆಣ ಮಧ್ಯಾಹ್ನ ಬಕ್ಕ ಬೆನಡ್ರಿಲ್ ಸಿರಪ್ ದೇತುಂಡು ಅಲ್ತ ಕಮ್ಮಿ ಆಣ ಅದು ಅಮ್ಮು ಕಟ್ಟೊಂದುಂಡು ತೆಮ್ಮದ ಕಫ ಒಪ್ಪುಂಡದ ತಿಗಲೆಡು ವನಿತಕ್ಕ ಸೋಬಕ್ಕ ಹಾಯ್ ಇನ್ನೆಲ್ಲ ವಾಯ್ಸ್ ಡಮರ್ ಆತು ಆಯ್ ಒರಿಯರ ಬರ್ತದ ಬಂಡೆ ದರಗಿಳಿದ ಬೊಂಬೆ ಪದ್ಯ ಬಲ್ಲೆ ಎಂದು ಯಾನ್ ಪದ್ಯ ಬಂಡೆ ಮಾರ ಆಯ್ ಬಲ್ತಿ ಯಾವ್ಗೆ ವಾಯ್ಸ್ ಕೇಟದನತ ಎನ್ನ ಕಣ್ಣು ಪುರಿ ಯಾನುಂಡತ ಮುರಣಿ ಯಾನ್ ಫೇಸ್ ಲೈವ್ ಅಂತ ಇತ್ತಿಜ್ಜಿ ಗೊತ್ತನ ಶೀತಾಯಿ ಬೆಟ್ಟಿಗೆ ಮೋನೆ ಪೂರ ಬಾಪು ನೆಟೆ ಪುರ ಎನ್ನ ಇತ್ತೆ ಈತ ಅಲ್ಲ ವಾಯ್ಸ್ ಇಜ್ನೆಗೆ ಬಾಯೆ ಬರ್ಪುಜಿ ಕಕ್ಕೆದರ ಕಾಲ್ಕೊಂದುಪ್ಪೆ ಕ್ಯಾ ಬರೋದು ಇತ್ತಂತೆ ವಾಯ್ಸ್ ಉಂಡು ವಾಯ್ಸ್ ಯಾಪ ಪೋಪುಣಂದು ಪಂಡ್ರೆ ಜನ ಎಡ್ಡ ಮುಂಚಿತ ಕಸ ಬರಿ ಬೆಟ್ಟಿಗೆ ಏನ ವಾಯ್ಸ್ ಪೋಪುಣು ಎಲ್ಲ ಒಳ್ಳೆ ಹರ್ಷಿ ಲೈವ್ಗು ಆಫ್ಟರ್ನೂನ್ ಹಾಲಿಡೇ ಆವು ಸೊಬಕ್ಕ
ಕೋಡೆ ಲೈವ್ ಅಲ್ಲಿ ಲೈವ್ ಇತ್ತು ಚಂದ ಕೋಡೆ ಮೂಜಿ ಗಂಟೆಗೆ ಉಂಡತ್ತ ಶೋಭ ಲೈವ್ ಅರ್ಚನೆ 5 ಗಂಟೆಗೆ ಮಧ್ಯಾಹ್ನ ಲೈವ್ ಕೊಡೆ ಆನ್ಲ ಲೈವ್ ಮಲ್ದಿಜಿ ಇತ್ತೆ ಕಮ್ಮಿ ಆತ ವಾಚ್ ಅವರ್ ಪೂರ ಜೋಕ್ಲೆ ಮಾತ ಶಾಲೆ ಸ್ಟಾರ್ಟ್ ಆಯ್ಬೇಕ ವಾಚ್ ಅವರ್ ಕಮ್ಮಿ ನಮ್ಮ ಇತ್ತೆ ವಿಡಿಯೋ ಎಲ್ಲ ಅದನ್ನ ಶಾರ್ಟ್ ವಿಡಿಯೋ ಪಾಂಡಲ್ಲ ಅವು ಮಸ್ತ್ ಪೋಪುನೇಜಿತ್ತು ಜಾಸ್ತಿ ಒಂತೆ ಕಮ್ಮಿ ವಾಚ್ ಅವರ್ ಜನ ಶಾರ್ಟ್ ವಿಡಿಯೋಗೋ 2K ಅಂಚ ಮಾತ ಬಣ್ಣ ಜಾಸ್ತಿ ರನ್ನಿಂಗ್ ಇತ್ತದ ಆಲೇಜ್ ಜನ ಮಧ್ಯಾಹ್ನ 3 ಗಂಟೆಗೆ ಇತ್ತಲ್ಲ ಹರ್ಷಿ ಮೆಡಿಸಿನ್ ದೆತ್ತೊಂಡಲ್ಲ ದೆತ್ತೊಲ್ಲಾಗೆ ಮೆಡಿಸನ್ ಪರ್ದು ಕಮ್ಮಿ ಬರ್ಬಲ್ಲಿ ಆಡ ಅನ್ನ ಪೂರ ಕಮ್ಮಿ ಬರ್ತಾರೆ ಕಮ್ಮಿ ಅಂತೀನಿ ಇಂಕ್ ನನ್ನಲ ವಾಯ್ಸ್ ಆವಡು ಈ ಮೋನೆ ಆವಡು ಸರಿ ಕಟ್ಟ ಅವಡಂಡ 3 ದಿನ ಬೋಡ್ಡಾನ ಇಂಕ್ ಕರೆಕ್ಟ್ ಅವಡಂಡ ಹಸಿ ಮೆಡಿಸಿನ್ ಇರು ವೈ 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 ವೈಯೋಸ್ಗೆ ಲೈಕ್ ಡನ್ ಥ್ಯಾಂಕ್ ಯು ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಅಂದರೆ ಸಬ್ ಮಾಡಿ ಆಯಿತಾ ಹಾಗೆ ಲೈಕ್ ಮಾಡಿ ಕಮೆಂಟ್ ಮಾಡಿ ಅಲ್ಲಯ್ಯ ಉಂದಿಯೇರು ಹೊಸಾತ್ ಜನ ಗಾಯ್ ಗಾಯ್ಸ್ಗೆ ಏ ಲಿಂಗ ವೈಜದ ಏರಿ ಅಮ್ಮ ಗೊತ್ತಿಜ್ಜಿಯ ಹೊಸತ್ ಜನ ಆವಡೆ ಮೆಡಿಸಿನ್ ಪರಿಯಾರೆ ಇಡೆಗ್ ಬರ್ತಿನ ಹರ್ಷಿ ಮೆಡಿಸಿನ್ ಪರಿಹಾರ ಇಡೆಗೆ ಬರ್ತೀನಿ ಹರ್ಷಿ ಇಂದ್ಗೆ ಅಶೋಕ್ ಅಂದಂದ ಇಡೆ ಪರ್ದು ಪೋಕಂದು ಬರ್ತೀನಿ ಒಂದು ದಾದಾ ಗೊತ್ತಿಜ್ಜಿ ಹೇಳ್ಬಂಡದು ಅಶೋಕ್ ಹಾಯ್ ಅಕ್ಕ ಹಾಯ್ ಅಶೋಕ್ ಎಂಚೊಲ್ಲಾರು ಗೊತ್ತಿಜ್ಜಿ ಎಂಚೊಲ್ಲಾರು ಸೌಖ್ಯನಾ ಹರ್ಷಿ ಒಲ್ಲ ಹರ್ಷಿ ಬತ್ತಲ್ ಮಾರ್ರೆ ಪೋಯಲ್ಲ ಎನ್ನ ಕನ್ನತಲ್ಲ ಕೆಂಪೈನಿ ಅಶೋಕ್ ಲೈಕ್ ಕೊರ್ಲೆ ಊಟ ಆಯ್ತಾ ಬಿರ್ವಾಸ್ ನಾನು ಈಗ ಊಟ ಮಾಡಲಿಲ್ಲ ಬಾಯಿ ಎಲ್ಲ ಚಪ್ಪೆ ಚಪ್ಪೆ ಆಗ್ತುಂಟು ಊಟ ಮಾಡಲಿಕ್ಕೆ ಆಗುದಿಲ್ಲ ಮಧ್ಯಾಹ್ನ ಸ್ವಲ್ಪ ಮೀನದು ಪದಾರ್ಥ ಅಂತೇಳಿ ಊಟ ಮಾಡಿದ್ದು ಈಗ ಊಟ ಬೇಡ ನನಗೆ ಊಟ ಬೇಡ ಕಣ್ಣು ಪೂರ ಆತಿದ್ದಿಲ್ಲ ಅಲ್ಲಿ ಹಾಯ್ ಶೋಭಾ ಅವರೇ ಹಾಯ್ ಇದು ಯಾರಿದು ಲೈವ್ ನೇಮ್ ಏನು ನನ್ನ ಹೆಸರು ಭಾರತಿ ಅಂತ ಚಾನಲ್ ನೇಮು ಕುಡ್ಲ ಬಿರ್ಬಸ್ ತುಳು ಬ್ಲಾಗ್ ನಿಮಗೆ ಗೊತ್ತಿಲ್ವಾ ಏರುಂದು ಗೊತ್ತಿದ್ಯಾ ನನ್ನ ಹೆಸರು ಭಾರತಿ ನೋಡಿದ್ದೀರಾ ಬಂದಿದ್ದೀರಲ್ಲ ಲೈವ್ಗೆ ಹೊರ ತೂತಿಲ್ಲ ಕಾತದೆಯಾ ಈ ಜನ ಓಕೆ ಮೇಡಮ್ ತಮ್ಮಲಪ್ಪರಿಗೆ ಕಷ್ಟ ಅಭಿನಯಕ್ಕೆ ಭಾರತಿ ನಿಮ್ಮ ಒರಿಜಿನಲ್ ID ಬನ್ನಿ ಒನಸಾಂಡಿ ಕೋಟೆ ಅಂದ್ರೆ ಅಲ್ಲ ಶೋಭಾ ಪುದರುಂಡ ಓ ಎಂಗ್ರೆ ಗೊತ್ತಾಂಡು ಏರಿಯಾ ಸಚಿನ್ ಪೂಜಾರಿಯಾ ಒಯ್ಕಾನ ಕಿದೇವನ ಬೂಡಾಬುನಿ
ಅವು ಸಚಿನ್ ಪೂಜಾಲ ದಿಪ್ಪು ಅವು ಯಾರ ಅಂಡ ಸಚಿನ್ ಪೂಜಾರ ಎಂಡ ಅವು ಕೋಟೆ ಅಂಡ್ರ ಅಂದ ಪನ್ಪೇರು ಕೋಟೆನರ ಬರ್ಸೆಂಚಂಡು ಕೋಟೆನ್ ಪನ್ಪುನಿ ಆರು ಮಾತ್ರ ಅಂದು ಸಚಿನರ ಅಂದು ಭಾರತಿ ಸಿಸ್ ಹಾಯ್ ಬರ್ಸ ಉಂಡೆ ಮೂಲಿಜ್ಜಿ ಬರ್ಸೈತೆ ಮೂಲಿಜ್ಜಿ ಮೂಲಂತ ಕಮ್ಮಿ ಆಂಡು ನಾ ರಾತ್ರಿ ಪಂಡ್ರ ದರ ಬರ ಬರ್ಪು ನಿಕಲ ಊರುಂಡೆ ಎಲ್ಲೆಲ್ಲ ಎಲ್ಲೆಲ್ಲ ಇದೇ ದಿನ ಎಲ್ಲೆಲ್ಲ ಇಡೀ ದಿನ ಬರ್ಸನ ಅಂದು ತೋಜುನುಂದ ಪಂಡ್ರೆ ಪುಜಿ ಏತ ದಿನ ಬರ್ಪುಂಡ ಇಜ್ಜ ಬಂಡದು ಮಧ್ಯಾಹ್ನ ಪಕ್ಕ ಬರ್ಡೆ ಅನಂತ ಕುಂಟಾರ್ದುವೆ ಎಲ್ಲ ಬರ್ಸ ಬರ್ಪುಜಿ ದಾಯಿಗೆ ಶೋಭಾ ಇತ್ತೆ ಇಜ್ಜಿ ಬರ್ಸ ಎಕಡೆ ಮುಟ್ಟ ಇತ್ತನು ಎಕಡೆ ಮುಟ್ಟ ಇತ್ತನು ಪೂಜಾರ್ಲೆ ಇರೋಲ್ಲರು ಮನು ಆನಂದ್ ಲೈಕ್ ಡನ್ ಮುಜ್ಜತೆ ಉಂಡು ಮಿತ್ತುಡುಂಡು ಮನು ಲೈಕ್ ಡನ್ ಥ್ಯಾಂಕ್ ಯು ಮುಲ್ಪಲ ಇಜ್ಜಿ ವರ್ಷಗೆ ಅವನ ಸಾಂಡೆ ಎನ್ನವನ್ನ ಸಾತಿಜ್ಜಿ ನನ್ನ ಓಡ್ತು ಓಡು ಊರುಡು ಉಲ್ಲೆ ಗಾಯ್ಸ್ ಅಂಜನ ಸಚಿನ್ದು ಅಂದೆ ಎಂಚ ಉಂಡು ಊರು ಸಂಡೇ ಬೂತಗುಂಡು ಮಾತ ಬಲೆ ಆವ ಎಂಗುಲ್ ಬರ್ಪ ಅಲೇ ಭಾರತಕ್ಕ ಪೂಜಾ ಪೊಯ್ ನಮ್ಮ ಪೊಯ್ ಒಟ್ಟಿಗೆ ಬೇ ಭೂತಗಂಡ ಪೊಯ್ ಊರು ಜಾಲಿ ಉಂಡು ಕೋಟೆ ಅಂದ್ರೆ ನಂಡ ದಾದ ಮಲ್ಪುನು ಬರ್ಸ ದಾನೆ ಕತ್ತಡ್ಡೆ ಕುಲ್ದಿನ ಇಚ್ಚಿ ಉಲಾಡಿ ಕುಲ್ದಿತ್ತ ಇಂಚು ಬತ್ತ ಅಂಚ ಮುಲ್ಕುಲು ಓಂಡೆ ಬಿದಾಯಿ ಅತ್ತೆ ಆವಲಿ ಮಾರ ಇದು ಏತ ಐಡಿ ಉಂಡಿ ಎಂಚ ಅಂಚಿ ಪೊರ್ಲ ಇಜ್ಜಿ ಇಂಚಿ ಪೊರ್ಲ ಇಜ್ಜಿ ಅಂಚಿ ಪೋರ್ಲ ಇಜ್ಜಿ ಇಂಚಿ ಪೋರ್ಲ ಇಜ್ಜಿ ಬರ್ಸ ಬತ್ತದ ಅಂಚ ಫಂಕ್ಷನ್ ಪುನ ಮತ್ತೆ ಬರ್ಸ ಮತ್ತೆ ಬರ್ರೆ ಬಲ್ಯದೆ ಮೂಗೆ ಹುಯ್ ಸಚಿನ್ ಪೂಜಾರಿ ರೇ ಅಲ್ಲ ಸೊಬ್ಬ ಸಚಿನ್ ಪೂಜಾರಿ ಅತ್ತ ಸಚಿನ್ ಏಪ ರಿಟರ್ನ್ ನೀವು ವರ್ಕಿಂಗ್ ಸಚಿನ್ ಅತ್ತ ಕೋಟಿ ಅಂದ್ರೆ ಪನ್ಪಿನಾರು ಮಾತ್ರ ಮಂಡೇ ರಿಟರ್ನ್ ಬೆಲ್ಲರಿ ಬೋಪುನ್ ಅಲ್ಲ ಆರೆ ವನಿತಕ್ಕ ವನಿತ ಜೆತ್ತಲ ಅಂದು ನೆಟ್ವರ್ಕ್ ತಿಕ್ಕುಜಿ ಬಂಡಲ್ಲ ದೇವರೇ ದಾದಿ ಕಜಿಪ್ಪು ಪೂಜಾರ್ಲೆಗ್ ಮನು ಆನಂದ್ ದಾಲೆಜ್ಜಿ ತೆಮ್ಮ ಗ್ಲೋ ತೆಮ್ಮ ಲಪ್ಪುನು ಶೀತ ಮಾರ್ರೆ ಬರ್ಸಗ್ ನನ್ನೆತ್ತೀನಿ ಮೊರಾಣಿ ಇತ್ತೆಂಕ್ ಬರ್ಸರ್ ನನೇ ಪುನಃ ವಿಷಯನೇ ಬಿಡ್ಸಿಂದ ಆತನು ಎಂಕ್ ಬಂಗುಡೆ ಇತ್ತು ಬೊಕ್ಕ ಇಲ್ಲದು ಪನಲ್ ಬೇಲ್ ಪೋದಿತ್ತೇರು ಪನ್ನದ ಬೇಲಿ ಪೋಡು ಮಾರ ಎಂಕ್ಲಿಗ್ಲ ಎಂಗುಲ್ಲ ಪೋಪ ಅಗೆಲು ಇತ್ತಿನ ಪಂಡ್ ಇತ್ತಿನ ಕೊರ್ಪಾಂಡ ಅಗೆಲು ಕೊರ್ನ ಲೇಟ್ ಆಪುಡತೆ ಎಂಕ್ ಎಡ್ಡೆ ಮುಂಚಿದ ಕಷಾಯ ಬರ್ನ ಆಪುಜಿ ಫುಲ್ ವಾಯ್ಸ್ ಪೋಪುಂಡೆನ್ನ 2 ದಿನ ವಾಯ್ಸ್ ಪೂಜೆ ಪಾತ್ರೆಗೆ ಬಾಯಿ ಜಲ್ಲ ಕಾಪುಣ ಎಂಕ್
ಎಂಕೆಲ್ಲ ಆಫ್ಟರ್ನೂನ್ ಹಾಲಿಡೇ ಅಗೇಲ್ ಇತ್ತನ ಆಯ್ ಶೋಭಾ ಎಲ್ಲ ಸ್ಯಾಟರ್ಡೇ ಮಾತ ಜೋಕ್ಲಿ ರಜೆ ಅಂದು ಚಿಕ್ಕಿ ಶೋಭಾ ಚಿಕ್ಕಿ ಟೀಚರ್ ಸ್ಕೂಲ್ಡು ಕುಲ್ಲುದು ದಾದ ಮಲ್ಪುನ ಟೀಚರ್ ಸ್ಕೂಲ್ಡು ಕುಲ್ಲುದು ಜೋಕುಲ್ಲ ಮೋನೆ ತೂಪುನು ಜೋಕುಲ್ಲ ಮೋನೆ ತೂಪುನು ಕಲ್ಕುರು ಮಗ ಯಾನೇ ಪಾಠ ಮಲ್ಪುನಿ ಅವೇ ಕುಲೊಂದು ಜೋಕುಲ ಮೋನೆ ತೂಪಿನಿ ಜೋಕುಲು ಟೀಚರ್ನ ಮೋನೆ ತೂಪುನಿ ಸ್ಕಿಪ್ ಕೋಟಿಯನ್ ಸ್ಕಿಪ್ ಆತಿಜಿ ಟೀಚರ್ ಸ್ಕೂಲ್ಡು ದಾದ ಮಲ್ಪುನು ಸಂಡೇ ಆಲ್ಸೋ ಹಾಲಿಡೇ ಏರಿಗ್ ಎಂಕ್ ಹುಷಾರಿಜ್ಜಿ ತೆಮ್ಮ ಓ ಆತೇನಾ ಅವೇ ಆತೇನಾ ಬಾ ಓಲ ಓಲಾವ ಎಂಕ್ ಈ ಸಿತತೆಮ್ಮ ಬರ್ರಲ್ಲಿ ಜೋಕುಲ್ಡ ರಜೆ ಎಂಕಲ್ಲ ರಜೆ ಜೋಕ್ಲಿಗ್ಲ ರಜೆ ಅಲ್ಲಿಗ್ಲ ರಜೆ ಮಧ್ಯಾಹ್ನ ಮಟ್ಟ ಮಾದ್ರೆಗೆ ಒಕ್ಕ ರಜೆಗೆ ಭಾರತ ಸೀಸ್ ಹತ್ತತ್ತು ನಮ್ಮ ಬಿರ್ವಾಸ್ ಎಂಗುಲ ಬಿರುವೇರು ಪೂಜಾರ್ಲು ಶೋಭಾ ಅಕ್ಕ ಇರೇನು ಪನ್ನತ್ತು ಚಿಕ್ಕಿನ ಶೋಭನ್ ಪನ್ನ ಓ ಶೋಭನ್ ಚಿಕ್ಕಿ ಬನ್ನ ಇಪ್ಪಡಿ ಇಪ್ಪಡಿ ಅಡೆಗೆ ಚಿಕ್ಕಿ ಆಂಡತ ಟೀಚರ್ ಚಾಕ್ಲೇಟ್ ತಿನ್ಪುನಿಗೆ ವನಿತ ಬನ್ನಿ ಇನ್ನು ಐಡಿ ತೂದು ವನಿತ ಸೀಸ್ ಬಲ್ತದು ಇತ್ತೇರು ಇತ್ತ ರಿಟರ್ನ್ ಬರ್ತೇರು ಅಬ್ಬಾ ಪ್ರಕಾಶ್ ಕಣ್ಣೀರು ಈ ಜನ ಓಡಬಹುದು ಮಾರ ಇರು ಒಳ್ಳರಿ ಇರು ವನಿತಕ್ಕ ದಾದೆ ಕೊದ್ಯೋಲು ಹಾಯ್ ವನಿತಾ ಅಲ್ಲ ಪ್ರಕಾಶರ್ ಬರ್ತೇರು ಇಂಕ್ ಡೈಲಿ ತಿಕ್ಕುಂಡು ಡೈರಿ ಮಿಲ್ಕ್ ಜೋಕುಲ್ನ ಬರ್ತ್ಡೇ ಇಪ್ಪು ಒಂಜಡ್ಡ ಟೀಚರ್ ನಕ್ಲೆ ಪೂಜಾರ್ಲೆ ಹಾಯ್ ಶೋಭಕ್ಕ ಓ ಹೊಂಜುವೆ ಪ್ರಕಾಶರೇ ನಮಸ್ತೆ ವನಿತಕ್ಕ ದಾದ ಕೊದ್ದಿಯಲ್ಗೆ ಹಾಯ್ ಭಾರಿ ಅಪರೂಪದ ನಮ್ಮ ಸಚಿನ್ ಪೂಜಾರ್ಲ ಬರ್ತೇರು ಭಾರಿ ಅಪರೂಪ ಸಚಿನ್ ಸಾರಿ ಸಚಿನ್ ಅತ್ ಪ್ರಕಾಶ್ ಅಡಿಯೂರು ಓ ಪ್ರಕಾಶ್ ಅಣ್ಣ ಜೋಕ್ಲೆನ್ ಬರ್ತ್ಡೇಗ್ ಟೀಚರ್ಗ್ ಡೈಲಿ ಮಿಲ್ಕ್ ಅಂದ್ ಜೋಕುಲ ಬರ್ತ್ಡೇ ಅನ್ನಾಗ ಟೀಚರ್ ಕಂತು ಕೊರ್ಪೇರು ಪೂರ ಜೋಕುಲು ವನಿತಕ್ಕ ಕೋಪನೇ ಕೊರ್ಪೇರು ಬೊಕ್ಕ ಕೊರಂದೆ ಓ ವನಿತಾ ಕೋಪನಗೆ ನಮ್ಮ ಅವು ಸಚಿನ್ ಮೇರಿಯಾ ಸಚಿನ್ ಪೂಜಾರಿ ವನಿತಾ ಇಜ್ಜಿ ಕೋಪ ಹಾ ಅಲ್ಲಿ ಹೊಸ ಐಡಿ ಬರ್ತನತೆ ಅಂಚ ಒಂಚೂರು ಪಾತೆ ಸೀದಾ ಪೋಯಿರ ಅಲ್ಲ ನೊಂದು ಮಾತ್ರ ಅಗಲೆ ಬೊರ್ಚಿ ಮಾಡ್ದು ವನಿತಕ್ಕ ಎನ್ನ ಮೋಕೆದ ಅಕ್ಕ ವನಿತ ದಾನೆ ಸುದ್ದಿಜ್ಜಿ ಪ್ರಕಾಶನ ಇರ್ನ ಬಾರಿ ಸುದ್ದಿ ಉಂಡತೆ ಹೆಂಗ ಒಂಜಿ ದಾಲೆಜ್ಜಿ ಜನ ಒಂಜಿ ಲೈವ್ ಬರ್ಪುಜಿ ದಾಲೆಜ್ಜಿ ಯಾನ್ ಉಲ್ಲೆನ ಇಜ್ಜೆನ ಅವಲಾ ಇಜ್ಜಿ ಬುಕಂಚೊಲ್ಲರು ಮಾತ ಸೌಖ್ಯ ಎಲ್ಲರು ಅಂದ ಗೊತ್ತಾಂಡು ಬಿಜಿ ಇರೇ ಮಸ್ತ್ ಬಿಜಿಯಾ ಹಾಯ್ ಗುಡ್ ನೈಟ್ ನಾಗರಾಜ್ಗೆ ಭಾರತಕ್ಕ ಮಲ್ಲಕ್ಕ ರನ್ನ ತಕ್ಕ ಮೋಲು ವನಿತಾ ಮುಜಿನ ಮೋಲು ಶೋಭಕ್ಕ ಯಾನ್ ಪಾಪ ಇರೇಗ ಮಲ್ಲ ಕೋಪ ಆಯ್ನದ ಹಾದಯ್ಯ ಸುಜ್ಜಿದ ಪಾಪಗೆ ಆಯ್ಗ ಮಲ್ಲ ಕೋಪಗೆ ಪ್ರಕಾಶನ್ನ ಪತ್ತೆಕ್ಕೆ ಪೋಪಿನಿ ಮುಂಬೈಗೂ
ఇక్కడ హైడ్ మಲ್ತೀನಿ ಎಡ್ಡಾಂಡಿ ಯಾಂದು ಈ ಟೈಮ್ ಒಟ್ಕೋರಿನದ ಯಾನ್ ಹೈಡ್ ಮಲ್ತೆ ಐ ಆಮ್ ಸುವರ್ಣ ಅಂದೆ ಎಂಕ್ಲು ಪೂಜಾರ್ಲು ಇಜ್ಜಿ ಯಾರು ಕೋಟೆ ನತ್ ರೈಲ್ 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 ನೋಡಿ ರೈಲು ರೈಲ್ ರೈಲ್ ಯಾನು ಕೋಟೆನತ್ತು ಯಾನು ಮುಂಬೈಡೆ ಉಳ್ಳಗೆ ಶೋಭು ಓ ಇನ್ನ ಊರು ಕುಡ್ಲನಾ ಅಂದಿ ಊರು ಕುಡ್ಲ ಎನ್ನ ಕೋಟೆನ್ ಬಾರಿ ಪೊನ್ನುಲು ಪೊನ್ನುಲು ವನಿತಾ ಅಕ್ಕ ಹಾಯ್ ಉಂಡದ ದಿನೇಶ್ ಹಾಯ್ ದಿನೇಶ್ ಹೆಚ್ಚಾರ ಅಂದ ಪ್ರಕಾಶನ ಗೀತಾ ಹೆಲೋ ಹಾಯ್ ಏನ್ ಚೊಲ್ಲರು ಗೀತಾ ಇಜ್ಜಂದ ಎಂಕಲೆಗ್ ಮೂಲು ಎಲ್ಲ ಹುಷಾರಿಜ್ಜಿ ಜಾಲಿ ಮಾರ್ರೆ ಜಾಲ್ಡು ರೈಲ್ ಎಂಗ್ಲ ತೂತು ಸಾಕಾತು ಮೂಲು ಕುಲ್ಲುಂಡ ಎಂಗ್ಲ ಅಂಚಿ ಪೋಪಾರ ಮೂಲು ಕುಲ್ಲುಂಡವು ರೈಲ್ ಎಂಕಲ್ಲ ಎದುರುಡೆ ಪೋಪುಂಡು ಓ ವೇಣೂರ್ ಗೀತಾ ಬತ್ತಡು ವನಿತಾ ಕೋರಿ ತೆತ್ತಿ ದೀಪುಡು ಓ ಆಲೊಂಜಿ ವನಿತಾ ಕೋರಿಕೆ ಇತ್ತ ಕೋರಿ ತೆತ್ತಿ ಇಪ್ಪುಗೆ ವನಿತಾ ಇಜ್ಜಿ ಸುಜಿ ಓಡಿಗೆ ಪೋರೆಗಿತ್ತುಂಡಲ ಕೈ ಪತ್ತೊಂದ ಭಾರತಿ ಅಕ್ಕ ಇಂಚ ಉಂತ ನಾಡು ಸಾದಿಡು ಇಂಚ ಉಂತಲೆ ಪಂಡ ದಾಖಲು ಉಂತವೆ ಎಂಕ ಸೀದಾ ಪೋಲಿ ಅಡಿ ತಾದಿ ಗೀತಕ್ಕ ವೇಣುಡು ಬೊಲ್ಲದ ಅಲ್ಲಿ ಬೊಲ್ಲಡೆ ನೀರು ಬತ್ತೀನಿ ಇಂಚಿ ಸೊಬಕ್ಕ ಪಾತೆರ್ಲೆ ಕೋಪ ತಿಳ್ತುಂದ್ಲೆ ಪೂಜಾರ್ಲೆ ಅವ ಬಸ್ ಹತ್ತು ಇತ್ತೆ ಉಂತವೇರಿಯ ರೈಲ್ ಮೆಟ್ರೋಲ್ ಉಂಡತ ಒಲ್ಪುಂಡು ಕೋರಿ ಪ್ರಕಾಶನ ಇಲ್ಲಡಿಗೆ ಜೆತ್ತಿ ಇಪ್ಪುಡಿಗೆ ಇಂಕ್ ದಾಯ ಕೋಪ ವಾಯ್ಸ್ పోతురు ವಾಯ್ಸ್ ಯಾನು ಪದ್ಯ ಬಂಬನಾಗ್ಲಿ ಕೂರ್ತಿ ಹುಷಾರಿಜ್ಜೆ ಗೀತಾ ತೆಮ್ಮ ಶೀತ ಪೂರಲುಂಡು ಸಂತೆ ಮಣಿಪಾಲ್ ಹಾಸ್ಪಿಟಲ್ ಉಂಡು ಅಲ್ಲ ಕೋರಿ ಮಣಿಪಾಲ್ ಹಾಸ್ಪಿಟಲ್ ಉಂಡು ಅಡ್ಮಿಟ್ ಬಂದಾರ ಆಟೋ ಡ್ರೈವರ್ ಗೀತಕ್ಕ ಯಾನ್ ಅಲ್ಪನೇ ಪೋಪೆ ಟಾಟಾ ಮಲ್ಪಲೆ ಎಂಕ್ ಈ ಸೈಡ್ ಕುಲ್ಲು ಇಂಚಿ ಬನ್ನಗ ಲೆಫ್ಟ್ ಸೈಡ್ ಕೈ ಇಂಚಿ ಲೆಫ್ಟ್ ಸೈಡ್ ಬತ್ತು ಕುಲ್ಲು ಸಚಿನ್ ಪೂಜಾ ತಿಳ್ತೊಂದಿದೆ ಅಲ್ಲ ತವೆ ಐಡಿ ಬತ್ತೀನಿ ವೇಟ್ ಸೋಬಕ್ಕ ಯಾನ್ ಪೋಪೆ ಬಸ ನಾಟಕ ಫ್ರಾಮ್ ಪತ್ತೇರ್ ಏರು ತೆತ್ತು ದೀಪಿನಿ ನಮ್ಮ ಮೊನ್ನ ವನಿತನ ಕೋರಿ ಆಟೋ ಡ್ರೈವರು ವೇರೂರ್ದಾರ್ ಅರ್ಧನೇ ಉಪ್ಪೋಡು ಪ್ರಕಾಶ್ ಅನ್ನ ಅಲ್ಪನೇ ಪಾಡು ಹೋಗೀತಾ ಯಾನ್ ಊರು ಬೋದಿತ್ತಲ್ಲ ಅಂಚ ಅಲ್ಲಿ ಲೇಟ್ಗೆ ಬನ್ನಾಗ ಸುಜಿತ್ ತೆಲಿಪುಂದಾನಿ ಗೀತ ಪೂಜಾರ್ಲೆ ಅಲ್ಲಯ್ಯ ಹೋಗೀತಾ ಕುಲ್ಲೆವರ ಊರು ಹೋಲಿರ್ನ ಎಕರ್ ತೂತೋಡು ಸಚಿನ್ ಮೇಲ ಏನಾದ ಬುದಾರ್
ಅಜ್ಜಿಲ ಮೆರ ಮೂರ್ತಿ ಮೇನ ಉಮೇಶರ ಜೋಕ್ಲಿಗೆ ರಜೆ ಇಪ್ಪನ ಪೊತ್ತೆ ಬರೀ ತಕ್ಕನ ಕೋರಿ ಆಲು ಜೋಕ್ಲಿ ರಜೆ ಇಪ್ಪನಾಗ ಪೋದಿತ್ತಲ್ಲ ಇತ್ತ ಬತ್ತೀನಿ ಅರ್ನ ಮೂರ್ಜೆಡ್ ಸ್ಟ್ಯಾಂಡ್ ಸಚಿನ್ ಪೂಜಾರ್ಲು ದಾದಿ ಪ್ರಕಾಶನ್ನ ದಾದ ಕಜಿಪು ವೇಣೂರ್ಗೆ ಹೋಗಿತಕ್ಕ ಒಂತೆ ಉಂತಲಿ ಬಲೆ ಚಾಪರ್ಕ ಪರ್ಕ ವೇಣೂರ್ ವನಿತಕ್ಕ ವನಸ್ ಹಾಯ್ ಶೋಭಕ್ಕ ಐ ನೋ ಹಿಯರ್ ಗೀತಕ್ಕ ವೇಣುಡು ಅಲ್ಪದಾರಿಯೇ ನಿಜ ವೇರು ಅಲ್ವಾ ಮತ್ತೆ ಎಂತವ ನಿನ್ನದು ಊರು ವನಿತಕ್ಕ ಮತ್ತೆ ವಿಶೇಷ ಹಾಯ್ ವನಿತಕ್ಕ ದಾದ ಸ್ಪೆಷಲ್ಗೆ ಮನಸ್ಸು ಮಲ್ತೊಂದುಲ್ಲೆ ಇಂಚಿ ಇಂಚ ಇಜ್ಜಿ ಇಂಚೈ ಕೋಟೆ ಅಂದ್ರೆ ಮೆಸ್ಕೇಪ್ಗೆ ಮೂರ್ಜೆ ಹತ್ತು ಮಾರ್ರೆ ಬಕಬೋಲು ಓ ಪುಂಜವೇ ನರಕುನು ದಾನೆ ನರಕುನು ದೊಡ್ಡ ಪೋತು ನಲಕ್ಕ ವನಿತ ದಾದ ಸ್ಪೆಷಲ್ ಮುಖ ಇನಿ ವೆಜ್ಗೆ ದಾದಾ ನೈನಡು ಬೆರಿ ಪೊಡಿ ಅವು ಮೂರ್ತಿ ಬಾಯಿ ದೊಡುತ್ತೆ ಬೆರಿ ಪೊಡಿ ಮಂಪ್ಲೆ ಒಂದೊಂದು ಪ್ರಕಾಶನ್ನ ಏಪ ಬರ್ಪನಿ ಊರಿಗೂ ಓ ಟೀಚರ್ ದಾನೆ ಕೋಪ ಇಜ್ಜಿ ಅರೆ ದಾಯ ಕೋಪ ಬೆರಿ ಇಜ್ಜಿಗೆ ದೊಂಡೆ ಅಲಕ್ಕ ಪೋಂಡು ದೊಂಡೆ ಅಲಕ್ಕ ತಲಕ ಪೋಣೆನ್ನ ಶೀತದು ಪೂಜೆರ್ಲೆ ಬಾರಿ ಬೆರಿ ಇಜ್ಜಿ ದೇರು ರೋಹನ್ ಹಾಯ್ मग्गे आई आप कैसे हैं आपका डिनर हो गया स्पेशल क्या है मैं ठीक हूँ अच्छी हूँ लेकिन थोड़ा तबीयत ठीक नहीं है मेरे को सीता हो गया मेरे को ज्वर हो गया मेरे को सब कुछ हो गया खाना खा लिया मेरे को मछली फिशे ಇದು ಅಲ್ಪ ಉಳ್ಳಾರ ವನಿತಾ ಇಂಕ ಕಡೆವರುಂಡು ಬಾಯ್ ಈ ಒಂಜಿ ಕಡೆದು ಸಾಕಾದು ಪೋಣೆ ಇಂಕ ಬಂದ್ ದೋಸೆ ತಿಂದು ಇಂಕ ಕಡೆವರುಂಡು ಬಾಯ್ ಅದ ಕುಡಂಜಿ ಬರ್ತೀನಿ ರೈಲು ಅವು ಒಂದೇ ಭಾರತ್ ದಾದ ಉಂಡತ ಒಂದೇ ಭಾರತ್ ಗಾಡಿ ತವ ಆಲ್ ಇಂಡಿಯಾ ಪೋಪಿನ ಉಂತುಜಿ ಒಂತೆ ಕುಲ್ಲೆ ಅಲ್ಪನೆ ಪ್ರಕಾಶನ್ನ ಏರೇನು ಕಡೆ ಬೇರೆ ಗೀತ ಅಲ್ಲೇ ಗಾಡಿ ಕಡೆ ಬೇರೆ ಉಂಡುಗೆ ಮಂಡೆ ಇರ್ನ ಅರಿ ಕಡೆ ಬೇರೆ ಹೆಂಕೊಂತೆ ಕೊರ್ಲೆ ಮೀನು ಕೊರ್ಕ ಬಲೆ ಒನಸಗ ಬಲ್ಲೆ ಕೊರ್ಕ ಸಚಿನ್ ಪೂಜಾರಿ ಓಯ್ ಪಲ್ಲೆ ಕೋಟೆ ಅಂದ್ರೆ ಅಕ್ಕ ನಮಸ್ಕಾರ ಸೌದಿ ಸ್ವಾಡಿಂಡ ಈ ಜನ ಸ್ವಾಡಿಗೆ ಅದ್ದಾಗ ಬತ್ತಿನತ ಈ ಜೀನಿ ಅಡಮೀನಿತ್ತು ನಾನು ಕಾಯ್ತು ತಿಂದೆ ಕೂ ಪಲ್ಲೆ ಅಕ್ಷಯ್ ಕುಮಾರ್ ಅಬ್ಬಾ ಹಾಯ್ ಎಂಚೋಲ್ಲಾರು ಏನ್ ಸೌಖ್ಯ ಡನ್ ಅಂಚನೆ ಒಂಜಿ ಲೈಕ್ ಕೊರ್ಲೆ ಮಿತ್ತರು ಓವು ದೋಸೆ ಮಸಾಲ ದೋಸೆ अरे दाए काडेपुर आप कैसे हो हम लोग मैंगलोर से
ಮ್ಯಾಂಗ್ಳೂರ್ ಏನಾ ಕರ್ನಾಟಕ ಕರ್ನಾಟಕ ಸೆ ಬ್ಯಾಂಗ್ಳೂರು ಅರಿಗಡೆ ಅರೆಗಲಿ വന്നസാണ്ടേ എന്നെ വന്നസാണ്ട് എനിക്ക് അടമീൻ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಯ್ಜಿನ ಸಬ್ಬಾಲೆ ಅಂಚೆನೆ ಲೈಕ್ ಕೊರ್ಲೆ ಚಾನಲ್ಗೆ ಒಂಜಿ ಓ ಪ್ರಕಾಶನ್ನ ದಾನೆ ನಮಸ್ತೆ ಭಾರತಕ್ಕ ಶೋಭಕ್ಕ ನಿಶಾಂತ್ ಎಲ್ಲಿದ್ದೀಯ ನೀನು ಸುದ್ದಿ ಏನಿಲ್ಲ ಊಟ ಆಯ್ತಾ ನಿಶಾಂತದು ಅಚ್ಚಾಜಿ ಅಚ್ಚಾ ಪುಂಡಿಗ ಇಂಚಿನ ಪುಂಡಿ ಕಡಿಪಿನಾರಿತ್ತೆ आलवल तांड मंगलूर से कर्नाटका हम लोग कर्नाटक है ना इसलिए हम लोग मंगलूर बोला मैंगलूर हम लोग करावली उठाए तो शोभका मैंगलूर में किधर मैंगलूर में ही हूँ मैं तಮ್ಮ ಆಯ್ತು ವೆಜ್ಜಿಗೆ ಓ ವನಿತಾ ಓಯ್ ನಾನೇ ನಂದು ಊಟ ಆಯ್ತಕ್ಕ ನಿಮ್ದು ಊಟ ಆಯ್ತಾ ನಾನು ಇಲ್ಲವ ನಾನು ಮಾಡಲ್ಲ ಊಟ ಅಂದರೆ ಬೇಡ ಅಂತೇಳಿ ಎಂತ ಬಾಯಿಗೆ ಇಡಿಸುದಿಲ್ಲ ಶೀತ ಆಗಿದೆಯಲ್ಲ ಅದಕ್ಕೆ ನಾನೇ ಸಚಿನ್ ಪೂಜಾರಿ ಯಾನು ಅಡುಗೆ ಮಾಡಿದ್ರಿ ಶೋಭಕ್ಕ ಭಾರತಿಯಕ್ಕ ನನಗೆ ಮೀನು ಶೋಭನಿಗೆ ವೆಜ್ ಉಂಟಂತೆ ಮತ್ತು ನಾನ್ ವೆಜ್ ಉಂಟಂತೆ ಚಿಕನ್ ಉಂಟಂತೆ ಶೋಭಗೆ ವೆಜ್ಗೆ ಅಂತೆ ಪ್ರಕಾಶನ್ನ ದಾದಾ ಸ್ಪೆಷಲ್ ಫ್ರೈಡೇ ಹಾಯ್ ಯಾಲ್ನ ಕುಡ್ಲಾಡು ಜೈತುಲುನಾಡು ಅಂದ कुडला बंड एंगल सुरतकल कुद्रोली से वो आप लोग कुद्रोली है ಏನು ವೆಜ್ ಅಡುಗೆ ಮಾಡಿದ್ರಿ ಶೋಭಕ್ಕ ಚಿಕನ್ ಕಡಾಯಿ ಒಂದಾಗೆ ಚಿಕನ್ ಕಡಾಯಿಗೆ ಚಿಕನ್ ಬನ್ನಲಡತ್ತ ಕಡಾಯಿಡು ಮಾತ್ರ ಇಪ್ಪುನಾ ಅಂದ ಓ ಅಂದೆ ಬೋಡ ವನಿತಾಗ ಅಲ್ಲೇ ಉರ್ಚಿಗೆ ಆಯಿ ಅಕ್ಕ ಎಂಚ ಉಲ್ಲಾರು ಯಾನು ಸೌಖ್ಯ ಉಲ್ಲ ಮಾರ್ರೆ ನಿಕುಲ ಎಂಚ ಉಲ್ಲಾರು ರೋಹನ್ ಸೇಠಾ ಎಂಚ ಉಲ್ಲಾರು ಕೊರ್ಲೆ ಎಂಕುಲು ಅಂತೆ ಕೊರ್ಲೆವಾ ಅರ್ಸಿನ ಬೇಗ ಎಂಡ್ ಅವು ಲೈವ್ ವನಿತಕ್ಕ ಪಂಡಾಲೆಗ್ ತೀರೊಂದಿಜ್ಜಾತ ಅಂಚ ವನಿತಾ ಪೊಂಜೋಗು ಏಪ ಜಾಬ್ ತಿಕ್ಕಿದ ವನಿತಾ ಪೊಂಜವೆಗು ಏಪ ಜಾಬ್ ತಿಕ್ಕಿದ ಎಂಕ್ ಓಲು ಬೇರೆ ತಿಕ್ಕಿದ ಎಂಕ್ ಪೊಂಜವೆ ಏಪ ಜಾಬ್ಗು ಏರ್ನ ಯಾನು ಪೋದಿತ್ತಿ ಅವು ಆಂಡ್ ಸೂಪರ್ ಥ್ಯಾಂಕ್ ಯು ಏನ್ ಪೋದಿತ್ತೆ ಜಾಬ್ಗು ಬೊಕ್ಕ ಆಂಡೆನ್ನ ಅವಳು ಮಸ್ತ್ ಹೆವಿ ಇತ್ತಂಡು ಬೊಕ್ಕ ಎಂಕ್ಲೆಗ್ ಮಾತ್ರ ಪಿಕ್ಕಿಂಗ್ ಇತ್ತಂದು ಪಿಕ್ಕಿಂಗ್ ಗೊತ್ತಿಜ್ಜಿ ಮಾರ್ರೆ ಸೂಪರ್ ಥ್ಯಾಂಕ್ ಯು ಇತ್ತೆ ಅಲ್ಪ ಬರ್ಸ ಉಂಡ ಬರ್ಸ ಇತ್ತೆಜ್ಜಿ ಇತ್ತೆ ಉಂಟುದನ್ ಬರ್ಪುರ ನನ್ನ ಗೊತ್ತಿಜ್ಜಿ ಹಾಯ್ ಉಂಡನಾ ಬಂಜೇನುಂಡ ಅವು ಮೀಟ್ ಉಂಡು ಮೀಟ್ ಬಂದಿತ್ತೆ ಪಾತೆನ ಗೊತ್ತಿಜ್ಜಿ ಮಾರ್ರೆ ಇತ್ತೆ ಅಲ್ಪ ಬರ್ಸ ಇಜ್ಜಿ ಸ್ವಲ್ಪ ಕಮ್ಮಿ ಆತಂದ ಅವೇರು ಬಾಲೆ ಡೀಪಿದ
ಪ್ರಕಾಶ್ ಅಣ್ಣನ ಅರ್ಣವೇನ ಅಂದು ಅಕ್ಕ ಬ್ಲೂ ಕೂರ್ಲಿ ಚಾನಲ್ ಉಂಡಾ ರೋಷನ್ಗು ಓಕೆ ಕೊರಿಯವ ಪೂಜೆಲ್ಲ ಎಸ್ಕೇಪ್ ಅತ್ತು ಯಾನಾಲ್ ಪೊಲ್ಲೆ ಅವ ಅಂಚಿ ಪೊದಿಂಚಿ ಬರ್ಪೇರು ಮಾರೆ ಪಾಪ ಎನ್ನ ಬಾರ್ನ ಬಾಲಗೆ ಎಸ್ಕೇಪ್ಗೆ ಹೋದ ಅತ್ತ ಬಾಬಗೆ ಈ ತೆಮ್ಮಡಿ ಉಂಡದ ಪಾತರಿಗೆ ಒಂದಿಜ್ಜಿ ಒಂದಗೆ ಏನು ತೂಪು ನಾಡ್ನದು ಹೊಳೆ ಗೊತ್ತಿಲ್ಲ ಥ್ಯಾಂಕ್ ಯು ಅಕ್ಕ ಊಡು ಗಮ್ಮತ್ತಾಂಡ 1 ಸಬ್ಸ್ಕ್ರೈಬ್ ಥ್ಯಾಂಕ್ ಯು ಊಡು ಗಮ್ಮತ್ತಾಂಡಿಗೆ ಕೊಂಚಮೇ ಪಾರ್ಟಿಜ್ಜ ಒಯ್ತಲೆಕ್ಕಡಿರೆ ಪಾರ್ಟಿ ಕೊರುಡಿ ಅನ್ ಪಲ್ಲೆ ಒಯ್ತಲೆಕ್ಕಡು ಎಂಚಿನ ಜಾಬ್ ಇಜ್ಜಿ ಅಲ್ಪ ಓಲಿಯೇ ವೇನು ವೇನುಡ್ದ ಓ ಪ್ರಕಾಶ್ ಅರೆ ಎಂತದ ಅಲ್ಪ ಓಲಿಯೇ ಸೇಟ್ ಹೇಗೆ ಗೋಪಾಲ ಕೃಷ್ಣ ಬರ್ತೇರು ಹಾಯ್ ತನಿಕ್ಲೆ ನಮಸ್ಕಾರ ಎನ್ನ ಗುತ್ತೊಂಡ ಎಂಕ್ಲೆಗೆ ಗುತ್ತೊಂಡು ಒಂಜಿಗೆ ಅದು ಮಿಕ್ಸಿ ಹೆಂಗ್ ಗುರ್ತೊಂಡಿಯೇ ಲೈಕ್ ಡನ್ ಥ್ಯಾಂಕ್ ಯು ಈರೇ ಇಜ್ಜರತ ಸಚಿನ್ ಹಾಯ್ ಏರ್ ಪನ್ನ ಸೆಂಟ್ರಲ್ ಗೌರ್ಮೆಂಟ್ ಬೇರೆ ತಿಕ್ಕಂಡಿದೆ ಒಬ್ಬದ ಯಾವರ ಅಂಚೆತ್ತಿನ ಎಂಚೊಲ್ಲೆ ಯಾನು ಹಾಯ್ ಭಟ್ರೆ ಒನ್ನಸಂಡೆ ವನಿತಾ ಹಾಯ್ಗೆ ಪ್ರಕಾಶ್ ಕನಿಯೂರ್ ಹಾಯ್ ವನಿತಾ ಪ್ರಕಾಶ್ ಅನ್ನ ನಾನೇ ಪೋಯಿನಿ ಮುಂಬೈಗೆ ಗಮ್ಮತ್ತುಂಡ ಉನಸಾಂಡು ಚೇಚುದೆ ಉನಸಾದ ಚೇಚುದರ ಅಂಚ ಈರ್ಚಾಚಿ ಅನ್ ಕಡೆಗ
ಇದು ಒಂಚೂರು ವಂಚೆನೆ ಮಾರ್ರೆ ಒಂದು ಸಾಂಡ್ ಚೋಚದೆ ಪೊಂಜೋಗು ಮಂಡೆ ಇರ್ನ ಸೋಬಕ್ಕ ಇಜ್ಜೇರ ಉಳ್ಳಿರು ಮುಂಬೈ ಕೆಲ್ಸ 2 ತಿಂಗಳು ಇರಿಗೇರಿ ಬನ್ನಿ ಜಾಬ್ ಬಂಡದು ಅರ್ನ ಮಂಡಿ ಅರ್ನ ಮಂಡೆ ಓಲು ಮಾರ ಜಾಬ್ ಎಂಚ ಉಳ್ಳೆ ನಾನು ಅಂದೆ ಇಂಚ ಉಳ್ಳೆನಾ ಒಂದು ನಿಮಿಷ ಒಂದಲೇ ಬತ್ತೆ ಜಸ್ಟ್ ವೆಯ್ಟ್ ಬತ್ತೆ ಅವೇ ರೈಲ್ವೆ ಅಲ್ಪ ಸೆಕೆ ಅತಿ ಪ್ರಕಾಶನ್ನ ಶೋಭು ಮಿಕ್ಸಿ ಉರ್ದು ಕಡೇನಿ ಶೋಭಾ ಉರ್ದು ಕಡೇನಿ ಖಾಲಿ ಉರ್ದು ರವೆ ಇಡ್ಲಿದ್ದು ಶೋಭಾ ಉರ್ದಿನ ಬೇಳೆ ಕಡೇನಿ ಖಾಲಿ ಉರ್ದಿನ ಎಂದಿತ್ತೇನಾ ಇಂಚ ಇಡ್ಲಿ ತಿಂದು ಸಾಕಾದ ನಂಗೆ ಈಗ ರವೆ ಇಡ್ಲಿ ಬೋಡಿಗೆ ಅಂಚ ಅಂಚ ರವೆ ಇಡ್ಲಿ ಮನ್ಪುಗ ಪಂಡದು ಗರ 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 ತಿಗುಲು ಇಂಚ ಕಡೆ ದಿನ ರಗಾಲ ಇಂಚ ಎಲ್ಲಿಗೆ ಮತ್ತೆ ಏರು ಬಚ್ಚು ನಿಂಗೆ ರವೆ ಇಡ್ಲಿ ವನಿತಾ ರೈಲ್ವೇಡು ಜಾಬ್ ಆತಂಡು ಪೊಂಜೋಗು ಮಂಡೆ ಇರ್ನ ಪ್ರಕಾಶರೇ ಅಂದಿಗೆ ಅಲ್ಪ ಬರ್ಸಜ್ಜಿ ಇರ್ನ ಮಂಡೆ ಸೆಕೆ ಇಜ್ಜಿ ಕೇಸಿ ರೂಮ್ ಅಂಚ ಸೆಕೆ ಇಜ್ಜಿ ಉರ್ದು ಕಡೆ ಅಂತ ತಿಳುಪು ದಿನದ ಲಾಪು ಜತ ಎಲ್ಲ ಬಂದ ಸರಿ ಆಪಣ ಅಂದು ಸಜ್ಜಿಗೆ ರವೆ ಆಯ್ತಾ ಮನ್ಪುನತ ಅಂಚ ತಿಳುಪು ಅಂಡ ಮಲ್ಲೆಜ್ಜಿ ಅಂತೆ ಮುಲ್ಪ ನೆಟ್ವರ್ಕ್ ಪ್ರಾಬ್ಲಮ್ ಮಾರ್ರೆ ಈ ವರ್ಷ ಬುಕ್ಕ ಜಾಸ್ತಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಅನಿತಾ
ಏಪ ಮುಂಬೈಗೆ ಒಳಿತಾ ಇರು ಹೋಷತೆ ಪ್ರಕಾಶನ್ನ ಕೊರ್ಲೆ ಪತ್ತೆಗೆ ಪೋಪನಿಗೆ ಯಾನು ವಾರಿಡುಳ್ಳೆ ಸಚಿನ್ ಪೋಯರಾ ಪೋಯರಾ ಅಂದ ಓಕೆ ಓಕೆ ಇರ್ನಾಡಿ ಬರ್ರೆ ಪಾರ್ಟಿ ಆವಡು ಅನಿತ ಓ ಅಲ್ಪನೇ ಪಾರ್ಟಿ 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 ಕೊಕ್ಕ ഞാൻ മുൾക്കരെത്തി സ്നേഹമില്ല ഞാനും തന്നെ ಒಂದೊಂದೇ ಇವೆ ಇದೀಗ ಕಷ್ಟ ಮಾಡೋದು
బాయ్ మాట్లాడ గుడ్ నైట్ నాన్న ఇంకా చెప్పు నువ్వు. ಓಕೆ ಹಾಯ್ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಜಪ್ಪೆ ತಾರೆ ಕೂತೊಂದುಂಡೆ ಇಂಕ್ ಓಕೆ ಬೇಜಾರು ಮನ್ಪೋಚಿ ಪ್ರಕಾಶ್ ಕನೇರು ವನಿತಾ ಶೋಭಾ ಅಂಚನೆ ಅಬ್ದುಲ್ ಸತ್ತಾರು ಅಂಚನೆ ನಮ್ಮ ಸಚಿನ್ ಭೋಜಲ್ಲು ಓಕೆ ಮಾತಾ ಬಾಯ್ ಬಾಯ್ ಪನ್ಪವೆ ಓಕೆ ಗುಡ್ ನೈಟ್ ಟೇಕ್ ಕೇರ್.